ಇಲ್ಲ ನಿಲ್ಕೆ ಬಲ್ತೊಂದು ಬೊಲ್ಲೆ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಇಲ್ಲ ನಿಲ್ಕೆ ಬಲ್ತೊಂಡು ಬೊಲ್ಲ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ನಿಕ್ ಮರ್ಲೆ ಎನ್ನ ಪದ್ಯ ಈ ಓಡೆ ಇಲ್ಲಿ ನಿಲ್ಕೆ ಬಲ್ಪಿ ನಾ ಇಲ್ಲಿ ತೊಲೆ ಬರ್ರಂಡ. ದಾನೆ ಬರಂದೆ. ದೊಂಕುಡ ಚೆಂಡು ದೊಂಕುಲೆ ಕಾವಡು ಗೊತ್ತು ನಿನ್ನ ವಿಷಯ ಗೊತ್ತು ನಿಕ್ ಪುಚ್ಚ ಪುಚ್ಚ ಅವನು ಚೆನ್ನ ಪುದಾರ್ ಬನ್ ಗೊತ್ತವನ. ಎಂಚ ಪುದಾರ್? ಎನ್ನ ಪುದಾರ್ ಸಪ್ತಮಿ, ಸಪ್ತಮಿ ನೈ ಸಪ್ತಮಿ ಬೋಲೋ. ಕಳುವೆರೆ ಗುರು ಚೋಮೆ ಬೂಳೆತನೆ ರಕ್ಕಸೆ. ಕಂಡನಾಗ ಒಲ್ಲ ಬೂರ್ದು ಮಿನಿ ಕೈಕಾರ್ಗದಾಳ ಅಂಡ ಆಗ ಒಂಜಿ ಅಪಘಾತ ವಿಮೆ ಪಂಡ ಕಲ್ವೇರ್ನೆ. ಓ ನಾ ಇದ್ದ ಮಗ ಯಾವ ಅವಿಯೇ ಯಾನ ತಾಯಿ ಯಾನ ಪುಚ್ಚದ ಮಗ. ಆಯ್ತಾ ಉಂಡು ಆಡವಡೆ ದಾಲ ತೋಳಿ ಮಾತ್ರ. ಈರೆಗ್ ಇಂಚಿನ ಗ್ರಾಮ ಈತೆ ದಿಕ್ಕುಡು ಕಂಡೋಡುಂದಾಲ ಉಂಡ ಒಂಜೇ ಗ್ರಾಮ ರಡ್ಡ್ ತಂಡದಕ್ಕಲು ಕಂಡೇರ. ಎಂಚಿನ ಮಾರೆ ಎಂಕಲ್ ಎಂಜಿನ ಚಿಕ್ಕ ಮೇಲ ಒಂಜಿ ಭಾಷೆ ಜನ ನಾಯಿ ಮಾರೆ. ನಾಯಿ ನಾಯಿಂದು ನಾಯಿನ ನಾಯಿಂದು ಪನಡೆ, ನಾಯಿ ನಾಯಿಂದು ನಾಯಿಂದು ಪನಿಯರ ಬಳ್ಳಿಂದು ನಾಯಿನ. ಪುಚ್ಚದ ಬುದಾರ ಎಂಜಿನ? ಪುಚ್ಚದ ಸಪ್ತಮಿ. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶರಣು ಸಿದ್ಧಿ ವಿನಾಯಕ, ಶರಣು ವಿದ್ಯಾಪ್ರದಾಯಕ. ಆಯ ಆಯ ಶರಣು ಸಿದ್ಧಿವಿನಾಯಕ, ಶರಣು ವಿದ್ಯಾಪ್ರದಾಯಕ, ಶರಣು ವಿದ್ಯಾಪ್ರದಾಯಕ. ಶರಣು ಪಾರ್ವತಿ ತನಯ ಗುರುತಿ, ಶರಣು ಪಾರ್ವತಿ ತನಯ ಮೂರುತಿ, ಶರಣು ಶಿಖ ವಾಹನ, ಶರಣು ಜಯ ಗಣಪ. ಶರಣು. ಮೆಲ್ಲ ಬರುವೆ ಕೆಂಚೆ ಪಲ್ಪಿ ಮಲ್ಲ ಮಾನಿಗೆ, ಮೆಲ್ಲ ಬರುವೆ ಕೆಂಚೆ ಪಲ್ಪಿ ಮಲ್ಲ ಮಾನಿಗೆ, ಬರುವೆ ಮಲ್ಲ ಮಾನಿಯೇ. ಮಲ್ಲ ಬೋಲ್ಟೆ ಪಲ್ದು ಗಿಲ್ಲದೆದುರು ನಿಲ್ಕುವೆ, ಮಲ್ಲ ಬೋಲ್ಟೆ ಮಲ್ಲ ಬೋಲ್ಟೆ ಪಲ್ದು ಗಿಲ್ಲದೆದುರು ನಿಲ್ಕುವೆ, ಎದುರು ನಿಲ್ಕುವೆ. ದಾದಿಗೆ ಆ ಪೊರ್ತು, ಬತ್ತಿನ ದಾದಿಗೆ ಆ ಪೊರ್ತು. ಇಲ್ಲ ನಿಲ್ಕೆ ಬಲ್ತೊಂದು ಬೊಲ್ಲೆ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಇಲ್ಲ ನಿಲ್ಕೆ ಬಲ್ತೊಂಡು ಬೊಲ್ಲ ಕಣ್ಣು ಬಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಪೊರ್ಲು ತೋಜು ತಾಕೊಂದು ಬಲ್ಲು ಪೂರ ತಿರ್ಗೊಂದು, ಪೊರ್ಲು ಜೂವ ತಾಕೊಂದು ಬಲ್ಲು ಪೂರ ತಿರ್ಗೊಂದು ಕಲ್ಲು ದಂಚ ಊರೊಂದುಂಡುಲ್ಲ. ಇಲ್ಲ ನಿಲ್ಕೆ ಬತ್ತೊಂದು ಒಳ್ಳೆಲ್ದೆ ಬತ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಎನ್ನಿಲ್ಲ ಓಲುಂಡು, ಎನ್ನಿಲ್ಲ ಓಲುಂಡು, ಎನ್ನಾಯೆ ಓಲುಂಡು, ಏನೋದು ಕೇಳೋದು ಬತ್ತಿನಲ್ಚಿ ನಾಯಿ. ಎಲ್ಲ ನಿಲ್ಕೆ ತಿರ್ಗೊಂದು ಒಳ್ಳೆ ಕಣ್ಣು ಮಲ್ತೊಂದು ಒಟ್ಟು ಬರ್ಪಿ ಪೊರ್ಲು ತೋಡು, ಒಟ್ಟು ಬರ್ಪಿ ಪೊರ್ಲು ತೋಡು. ಗೆಬ್ಬುಗೊಂಜಿ ದಿನ 32 ತಾಳೋಡ್ ಗೊತ್ತರ ನಾಯಿ. 32 ರೇಚ್ ಲೆಗಾಲ್ದಾನೆ. ಏ? ಮಂಡ್ಯ ಸಮಯ ಜಂದನಾಳು. ನೀನ್ ನಿಕ್ಕ ಮರ್ಲೆ ಎನ್ನ ಬದ್ಯ ಈ ಓಡೆ ಇಲ್ಲಿ ನಿಲ್ಕೆ ಬಲ್ಪಿ ನಾ ಇಲ್ಲಿ ತೊಲೆ ಬರ್ರಂಡ. ದಾನೆ ವರಂದೆ. ದೊಂಕಡೆ ಚೆಂಡು ದೊಂಕಲೆ ಕಾವಡ್ ಗೊತ್ತು ನಿನ್ನ ಇಸೆ ಗೊತ್ತು ನಿಕ್. ನೀನ್ ನಿನ್ನ ಅಂದೆ. ಎಂಕುಲ ಹಾಸಿಗೆ ತಡ್ಡಿ ಉಂಟಲ್ಲ ಪೋಪ. ಅವು ನಿಕ್ಲೆ ಬಾಪಾರ್ಯ ನಿಕ್ಲೆಕ ನಿಕ್ಲೆಕ ಅವು ಸರ್ಪ ಸರ್ಪ ಜ್ಞಾನ ಉಂಡ ನಿಕ್ಲೆ. ಏಮನ್ ಪೇರೆ ಸರ್ಪ ಸರ್ಪ ಎಂಜಿನ ಮನ್ ಪೇರು ನಿನ್ನ ಜ್ಞಾನ. ತಿಗಲ್ದ ಸ್ವಸ್ವರೂಪ. ಸ್ವಸ್ವರೂಪ ಜ್ಞಾನ. ನಿಕ್ ಪುಚ್ಚಗೆ ನಿಕ್ ಅವು ಗೊತ್ತು ಜನ ದಾಯ ಸಾಹಿತ್ಯ. ಉಚ್ಚ ಬಾತೆರಲ್ಯ ನಾಯಿ ಬಾತೆರಲ್ಯ ಅತಿ. ನಾಯಿ ಬಾತಾರೊಳಿ. ಅಂದು. ನಾಯಿನ ನಾಯಿಗೆ ಮರ್ಯಾದೆ ಉಂಡವ. ಹ, ಬಾರಿ ಮರ್ಯಾದೆ ನಿಕ್. ಬೊಕ ನಾಯಿನ ಸಾನ್ ಅಂದನ್ ಪೂಜಾರ. ಅಂದು. ಮಲ್ಲ ಶಬ್ದವು. They ಏ, ಅವು ಅಂಜಿ ದಿನಂಡ ನಿಕ್ ನಾಯಿನ ಸ್ವಾನ ಅನ್ ಪೇರು ನಾಯಿನ ಸ್ವಾನ ಅಂದ್ ಲೆಪ್ಪುಂದಾಯ ಗೊತ್ತು ನಿಕ್. ದಾಯ್ ದಾಯ್ ಮಲ್ಲ ಬಾತಾರ ದಾಯ್. ಬೊಕ ಗೊತ್ತು ನಿಕ್ ಬಾರಿ ಬಾರಿ ದಯಕ್ಕೆ ಗೊತ್ತು ನಿಕ್. ನಿಕ್. ನಿಕ್ ಬಾರಿ ಗೊತ್ತು. ನಾಯಿಗಿನ ಸ್ವಾನ ಅಂದ್ ಲೆಪ್ಪುನು ದಯಗೆ. ದಾಯ್. ಅವು ನಿಕ್ಲ್ ಮಾತ ಸೋನೋಡು ಹೆಚ್ಚ ತುಯರ್ ತಿಕ್ವರ ತೈಕ ಸ್ವಾನ ಅಂದ್ ಲೆಪ್ಪು ನಾಯಿನ ಬಗ. ಮರ್ಲ ನಿಕ್. ಮರ್ಲೆ ಬುಕ್ಕ ನಿಕ್ ಬನ್ನಿ. ಒಂಜಿ ಪೊಣ್ಣು ಪುಚ್ಚ ಅಂದನ್ ಒಂಜಿ ಮಂಡಿಡ್ ಬೋಡ. ಪೊಣ್ಣು ಉಚ್ಚ ಮನಿಯರಲ್ಲಿ ಉಂಡ. ಎಂಕಲ್ನ ಆ ವಿಷಯ ಪೂರ ಫಂಡ್. ಉಚ್ಚ ಪುಚ್ಚ ಚೆನ್ನ ಬುಧಾರ್ ಬನ್ ಗೊತ್ತಣತ. ಎಂಚ ಬುಧಾರ್? ಎನ್ನ ಬುಧಾರ್ ಸಪ್ತಮಿ. ಹೆಚ್ಚಿದ. ಸಪ್ತಮಿ ಅತ್ತು ಏ ಸಪ್ತಮಿ ನೈ ಸಪ್ತಮಿ ಬೋಲೋ ಕಕ್ಕೆ. ಮಹಾರಾಷ್ಟ್ರದ. ವಾ ಒಂಜಿ ಮಹಾರಾಷ್ಟ್ರದ. ಈ ವಾರ ನಾನು ವಾರ ಚೋಟ್ಲೆಪ್ಪೆ ಮಾರ್ರೆ ಅಂಬಾತೇವ್ನಿ ಬೊಕ. ಕುಡ ಕುತ್ತೆ. ಎನ್ನನ್ನು ರಡ್ಡಚ್ಚಾಡು ಪೊಮ್ಮಿ ಬನ್ ಪೊಮ್ಮಿ ಎಂಚ ಪೊಮ್ಮಿ ಪೊಮ್ಮಿ ಪುಚ್ಚ. ಒಮ್ಮೆ ತಂದು ಡೊಮ್ಮಿ. ಎಂಕ್ಲೇನು ಮಾರ್ಜಾಲ ಪನ್ ಪೇರು ಗೊತ್ತುಂಡ? ಮಾರ್ಜಾಲ ದಯ ಗೊತ್ತುಂಡ? ಮಾರ್ಜಾಲ. ಮಾರ್ಜಾಲ ಪುಚ್ಚೆಣ್ಣು ಮಾರ್ಜಾಲ ತೆನ್ನತೆ. ಹಾ, ಮಾರ್ಜಾಲ. ಮಾರ್ಜಾಲ ದಯ ಪನ್ಪು ನಿಕ್ಲೆ ದಯ- ಗೊತ್ತುಂಡು ಬೊಕ್ಕ. ಆಯ್ತು. ಇರ್ ಪದೊಟ್ಟು ಮಾತ ಬನ್ನಂಪಲೆ ಗೊತ್ತುಂಡೇ ರೀ. ನಿಷೇಧ ಆಯ್ತು ಅವು. ಬಾರಿ ದುಂಬುದ ಸೇವ್. ಅಂದ. ಹಾ, ಅವು ಎಂಕಲ್ನ ಕುಟುಂಬದ ಎನ್ನ ಅಜ್ಜಿನ ಅಜ್ಜಿನ ಪಾಲ್ಡು ತೋಜೋಡು. ಪುರಾಣ ಕಥೆ. ಹಾ, ಅತ್ತೆ ಎನ್ನ ಅಜ್ಜಿನ ಪಾಲ್ಡು. ಅಜ್ಜಿನ ಬಾಲ್ಟದ ಆಯ್ತಾ ಜಾಗದಿಕ್ ನನಗೆ. ಓಲವು. ಜಾಗದ ಅತ್ಯ. ಕುಟುಂಬದಲ್ಲಿ ಓಳು ನಿಕ್ಲ. ಎಂಕಲ್ನ ಕುಟುಂಬದಲ್ಲ ಎಂಕಲ್ನ ಮೂಲು ಆ, ನಮ್ಮ ಅಜಕ್ಕಾರ ತಲ್ಪ. ಈ ರೇಂಜ್ ಅಜಕ್ಕಾರ ಎಬ್ರಿ ಪುಚ್ಚ ತಲ್ಪೊಲ. ಓ ಎಬ್ರಿ ತಲ್ಪೊಲ ಅಜಕ್ಕಾರ ದುಂಪೋನಾಗ. ನಿಗ್ಲ ಕುಟುಂಬದ ಭೂತ ಊರು ಅವಳೆ. ಭೂತಗ ಎಂಜಿನ ಬಾತೀರ್ನಿ. ಅಲ್ಪ ಅಲ್ಪ ಎಂಕಲ್ನ ಇದು ಮಾರ್ಜಾಲದ ಆಯ್ತು. ಅಜ್ಜಿನ ಪಾಲಡು ಒಂಜಿ ಪುಚ್ಚದ ಗಿನ್ನಿನ ಕೊನದು ಏರ ಮಾರನಿಗೆ ಮಾರನೆ ಮಾರ್ದಾನಕ ಅಕ್ಲೆ ಕಂಡನಿ ಬಿಡಿದಿ ಗಲಾಟೆ ಬುಡಿದಿ ಮಾರನೆಕ್ ಕಂಡನಿ ನೋತೊಂದುಲ್ಲಿ. ಅಪಗ ಅಪ್ಪೆ ಬತ್ತು ಕೆಂಡಿಗೆ ಪಂಡ ಆಲ್ನ ಮಾಮಿ ದಾಯಿ ಬುಡಿದಿಗ್ ನೋಪುನೆ ಆಲ್ ಪುಚ್ಚದ ಗಿನ್ನಿನ ಮಾರ್ಜಾಲ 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 ಐಕ್ ಬುಕ್ಕ ಮಾರ್ಜಾಲ ಮಾರ್ಜಾಲ ಪುಚ್ಚದ ಮಾರ್ಜಾಲ ಅಂತ ಪುದಾರಾಯಿನೆ. ನಿನ್ನ ತಿಗಲ್ದ ಕಟ್ಟದ ಜಾಲ ಒಂಜಿ ಕತೆ ಕಟ್ಟುನಿಗ್ಲೆ ಕೇನುಂದು ಪಣ್ಣೊಂದು ಪೋಪುಣ್ಯ. ಅದಕ್ಕೆ ನಾಯಿಗೆ ಹಿಡ್ದಡ್ಡ ಕತೆ ಎಂಚಿನ ಗೊತ್ತು. ಒಂಜಿ ನಾಯಿ ಕೇಂಡುಂದು ಪಣ್ಣೊಂದು ಪೋಪುಣ್ಯ. ಬೊಕ್ಕ ಈ ಅತ್ತಿಯ ನಿಕ್ಕು ಇನ್ನೊಂಜಿ ಆನೆ ಬಾರೆ. ಅಷ್ಟೇಮಿ ಅಪ್ಪ ಅಷ್ಟೇಮಿ ಅಪ್ಪ. ನೀನು ಅಷ್ಟೇಮಿ ಅಪ್ಪಯ. ನಿಕ್ಕ ಅಷ್ಟೇಮಿಗೆ ಎಂಜಿನ ನಿಕ್ಕ ಕೃಷ್ಣೇದ ಅಷ್ಟೇಮಿ ನಿಕ್ ನಿಕ್ಕ ಅಷ್ಟೇಮಿ ಅಂಡದಾನೆ ಗುಂಡೇಮಿ ಅಂಡದಾನೆ ಮಡೆ ನಕ್ಕುನ ನಾಯಿ ಓ. ನನ್ನ ನಾಯಿಂದು ಸಸರ ಬೇರೆಜ್ಜಿ. ಸಸರ ಅನ್ಪಂದ್ರೆ ನಿಕ್ಕ ಬುಕ್ಕೊಂದು ಪೂಜೆ ಅನ್ಕೊಂಡ ಒಂಜಿ ನಾಯಿ ನಾಯಿ ಕೊಂಜಿ ಸರಿಗಟ್ಟಿ. ಏ ಪೇ ಪದ ಪಾಡ್ನು ತಿನ್ನು ತಿನ್ನು ಎಕ್ಲ ದಣಿ ಉಂಡು ಒಂಜಿ ಪರಬ್ಬಿ ಲಟಾರಿ ಅವು ಏತ್ ಹೊರ್ತು ಪೊಲಿಪುಂಡು ಆಪುಂಡು ಅಂತ ಗೊತ್ತಾಪುಜಿ. ಪರಬ್ಬಿನ್ ಬನ್ನೇರಾ? ಪರಬ್ಬೆ. ದನಿಕ್ಕುಲತ. ಅಂದ್ ದನಿಕ್ಕುಲು. ನುಪ್ಪು ಆಡ್ತೀರಾ? ಅಂಜಿ ಸುರ್ಪಲೆಜ್ಜಿ ಎಂಕಾರ ಮೋನೆ తీಯರ್ಲೆ ಡ್ಯಾಪ್ ಪರಬ್ಬಿ ಞಾಟು ಞೈಲಿ ಅದು ಗೊತ್ತುಂಡು. ಪಾಪ. ಆದೆ ದಾಲಜ್ಜಿ ಒಟ್ಟು ಆರು ಪಾಂಡು ತಿಂದಿಯರು ಗೊತ್ತಾ ಬುಕ್ಕ ಎಂತಿನ ಬುಕ್ಕ ದಾದಾಲ್ಪುನು ನಮ್ಮ ಕುಲ ಐತಿ ನಮ್ಮ ಕಡ್ಡೆ ಸಾಗರ ತಿಕ್ಕೊಂಡು ಗೋಡೆ ತಿನ್ನೇನು ಗೊತ್ತಾ. ಅವೇ ಎಲು ಮೀನು ಮಾಂಸ ಪೂರ ತಿನ್ಪುಣು ಬೊಕ ಈ ನಮೂನೆ ಡುಮ್ಯ ಅಂದಿಪ್ಪ. ಎಂಗ್ ಖುಷಿ ಗೊತ್ತಡಿ ಏನ ಪ್ಯಾ ಪರಬಣ ಮೇಲ್ಡೆ ಮತ್ತ ನೇಲ್ ಒಂದು ಬಲ್ತೊಂದು ಮತ್ತಪ್ಪುನು ಅಂದಂದು ఎక్కువ వెనక అనిపించి ఈ నాయి పోతే మూస్తుండే అవి గప్పు ఇప్పుడు మురాణి మధ్యాహ్నం ఉంటా కుయింగ్ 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 అని ఉంది తెవి అంది ఆయన కెబ్బిచ్చలేరండి ఏ నెయ్యప్ప లెక్క ತೂನ ಮುಸುಂಟು ತುನ ಗೇರು ನೀ ಕೂರ. ಒಂಜಿ ಒಂದು ಒಂಜಿ ಕರಡಿ ಉಚ್ಚತ್ತ. ಕರಡಿ. ದಾಯಿ ಮಾತು ಮಲ್ಲ ತುಂಬೊಂದು ಒಪ್ಪೆರೆ ದೇರೆ. ಅದು ಮೊದಲು. ಒಂಜಿ ಎಣ್ಣ ಅಲ್ಪ ಅಲ್ಪ ಅಲ್ಲ ಬೊಲ್ಲೇನುಂಡು ದೆತ್ತು ಒಲ್ಲೆ. ಬಲ್ಲೆನ ಆಪುಂಡ್ಯಾ ಆಪುಂಡು. ಬೊಲ್ಲೆನ ನಿನ್ನ. ಎನ್ನ ಅಮ್ಮೇರ್ಲ ಅಂಚನೆ ಎನ್ನ ಅಮ್ಮೇರ್ಲ ಸುಮಾರು ಪ್ರಾಯ ಆಯ್ಬೇಕು ಬೊಲ್ಲೇನ ಏನೆ ಕುಜಾಲ್ ಮಾತು. ಒಲ್ಲ ನೊರೆಕ್ಕೈದು ಬಾಡು. ನೊರಕಾಯ್ಡ ತೆನ್ನಲತ್ತ ಪ್ರಾಯನ ಬೊಲ್ದಾಪುಂಡು ನಾನು ಆಗ. ಒಡ. ಅವತ್ತು ಈ ಪರಬ್ಬೆ ಓಡಿ ಹೋತುಂಡು ಪರಬ್ಬೆ. ಪರಬ್ಬೆ. ಪರಬ್ಬೆ ಹತ್ರ ಇನ್ನಿತ್ತ ದಾರಿ ದೊರಕುದು ಮಾರಿಲೋ ದಾನಯ ಸೋರ್ತುದ ಮಾರಿಲೆ. ದಾರಿ ದೊರಕುದು ಮಾರಿಲೋ ಹೇಳದಾದಿರ ದಿಂದು ಮಗುರುವ ಓನ ದೂರದಾದ ದಾದಿರ ಬೋವರಿನಿಗೆ ದಾನಯ. ಒಮ್ಮ ನೀ ಒಂದನಿ ಒಂದ ನೀರು ಒರ್ಲೆ. ನೀರು ದಾನೆ ಆಲ್ತನೆ, ಹೌದು ದಾನೆ ಆಲ್ತನೆ. ಹುಚ್ಚೆ ಹೊತ್ತೇರ ದಿಕ್ಕು ಮೇಲ್ಗೆದಾಗಿ. ಓ ಬುಚ್ಚೇನ. ಈ ಪರಬ್ಬೆ ತತ್ತು ನನ್ನ ಜನ ಮಂಡ ಸಮಾಜನ್ನ. ಜನಪಕಾರ ಅಂದೆ. ಹುಚ್ಚೆಯನ್ನ ಇಲ್ಲ. ಅವು ನಾಯಿ ನಾಯಿಗೆ ನೋಪಿರತ್ತ ಪುಚ್ಚಗೆ ನೋಪಿ. ನಾಯಿಗತ್ತು ಹುಚ್ಚೆಗೆ. ಅತಿರೆ ತತ್ತು ನಂದಿ. ಹುಚ್ಚೆದ ಬೇಳೆದ. ಈರೆಗೆ ತತ್ತು ನಂದಿ. ಪಂಡದೋರ್ನ ತತ್ತನ. ಎನ್ಕು ತಾತದು ಯಾನು ಸಮ ಒಳ್ಳೆ. ನಾಯಿಗೆ ನೋಪಿರು ಈರೆ ತತ್ತಂಡಿ. ಹುಚ್ಚೆಗೆ. ಪುಚ್ಚಗೆನಾ? ಹುಚ್ಚೆಗೆ. ಅವು ದಾಯ ದಾಯ. ಬೇಳೆದ ಹುಚ್ಚೆ ನಾನು ಆತು ಬಂಗೋಡು ಕಾಣ ಹತ್ತದೆ ನಾಯಿದ ಲೆಕ್ಕ ಹುಲ್ಯ ಹುಲ್ಯ ನಾಯಿ ನಮ್ಮ ಒಮ್ಮ ಅಂದ್ ದಾದಾ ಸೋನ ಆತನೈತೇನೆ ಒಮ್ಮ ಬೇರೆ ಯಾನು ಪ್ರಾಯೋಗ ಮೀರಿನ ಅವತಾರ ಕಟ್ಟಣ ಸಾವು ಪುಚ್ಚದ ಬೇಲೆ ದಾದ ಯಾನು ಮಹಾರಾಷ್ಟ್ರ ಹೊಡೆದು ಈ ಪುಚ್ಚೆನು ಬಾರಿ ಬಂಗೋಡು ಕಾಣತ್ತದೆ. ಹೌವೇ ಅವು. ಕಾಣತ್ತದ ಸಪ್ತಮಿಂದ ಬುಧಾರ್ಲ ದೀಪ. ಹೌದಾ? ದಾಯಿ. ದಾಗಿ. ಓಲು ದಾಸೆ ಮಿತ್ತಲ ನಾಡುಂಡ. ಅಂಚ. ಸಪ್ತಮಿಂದ ಬುಧಾರ ದೀತ್ ಆತು ಪೊರ್ಲುಡು ಓಡೆ ಮುಟ್ಟ ಬಂಡ ಯಾನು ಸಪ್ತಮಿ ನಹಿ, ಸಪ್ತಮಿ ಬೋಲು ಕುತ್ತೆ. ನಿನ್ನ ನಾಯಿದ ಲೆಕ್ಕ ಕುಳ್ಯ ಕುಳ್ಯ ನಾಯಿ ನಾನು ಫಾತೇರಲ್ಲೇ ಫಾತೇರನೆ ಜಾಗುತ್ತೆ ಒಮ್ಮ ದೇವರೇ. ನೋಪುಣ ದಾಯನ್ ಬಂಡು. ನೋಪುಣೆ ಖಾರನ್ ಉಂಡೆ ನೋಪಂದೆ. ದನಿಕ್ಕುಲೆ ಈ ರಾತ ತೀರ್ಜಿನ ದಾಯ ಬಲಿಯರ್ಪಣೆ ದಿಮ್ಮ ದಿಯರ ಪ್ಲೇಕ್. ಕೋಪ ಉಂಗುಸೋಗಿ ಏರ್ನಾಗ ನೀರ್ ದಾಯ ಹಾಕಿದ್ದೆ. ಆಕೆರೆ ಕಾರಣ ಉಂಡು ಪುಚ್ಚೆಗೆ ಬೇಲೆದಾತ ಪುಚ್ಚೆ ಇಲ್ಲದ ಉಲಾಯ್ದಾಲ ಸಮಸ್ಯೆ ಒಂದು ಲೆಕ್ಕ ಇಲ್ಲದ ಉಲಾಯಿನ ರಕ್ಷಣೆ ಮಾಡ್ಬೋದು ಇಲ್ಲದ ಉಲಾಯಿ ಪುಚ್ಚೆನು ಸಾಂಕದಿನ ಪಿತ ಹಿಡ್ದುದಾಲ ಸಮಸ್ಯೆ ಅರ ಒಳ್ಳಿ ಉಂಡದು ಇಲ್ಲದ ಪಿತ ನಾಯಿನಿ ಯಾನು ಸಾಂಕದಿನಿ. ಯಾನ ಯಾನ ಬಿದಾಯಿ. ಈ ಬಿದಾಯಿ ಏ ಬಿದಾಯಿ. ಬಿದಾಯಿ ತಗೊಂಡು. ಬಿದಾಯಿ ತಗೊಂಡಿ ನಿನ್ನ ಬೆಲೆ ನೀ ಪ್ರಾಮಾಣಿಕವಾದ ಅಂತೊಂದಿದ್ದ ಅವಾಗ ಪುಚ್ಚೆದಾದ ಅನ್ಪುಣ್ಯ ನಿಕಲ್ದಾದ ಮುಲ್ ತಾಲ ಮದ್ದಲೇನೆ ನಿಕಲ್ ಪುಚ್ಚೆರ ನಾಯಿಲ ಕುಲ್ಲೊಂದು ಎಂಚಿನ ನಿಕಲ ಬೋಗರ್ ಸುತ್ತ. ಈರೆಗೆ ಎಂಚಿನ ನಂಜಾಪುಂಡ. ನಂಜಾಪುಣತ್ತಿ ಇತ್ತನ ವಿಷಯ ಅನ್ಪುಣ್ಯನೇ. ನೀರು ಪರಿತೊನ್ನೆ. ಪುಚ್ಚೆನು ಸಾಂಕದಿನಿ ಅವಳು ಅಂದು. ಭಾರತ ರಾಶಿ ದೂತ. ಅಂದು. ಭಾರತ ರಾಶಿನ ದೂತಾನ ಈ. ಬಾರಗು ವಾರ. ಬತ್ತಿನ. ಪುಚ್ಚೆ ಬಾರಗು ವಾರ. ಭಾರತ ರಾಶಿನಿ ಭಾರತ ರಾಶಿ ಹಿಡ್ದಲ್ಲ ಪೆರ್ಗುಡೆ ಹಿಡ್ದಲ್ಲ ಗೊಬ್ಬೊಂದುಳ್ಳದ ಪೋಪೆಂದು ಅಂದ. ಪುಚ್ಚೆನು ಸಾಂಕದಿನಿ ಅನು ಪೆರ್ಗುಡೇನು ಹತ್ತೇರ ಬೈಯಾಡ ಐನೇಡ್ದ ಐನರಟ್ಟು ಗೊಬ್ಬಿಯರನೆ ಗೆತ್ತ. ಅಂಚತ್ತ ಅಂಚತ್ತ. ಚಿಂಚಿನ ಪೆರ್ಗುಡೆ ಸಾಲೆ ಓಪುನೆ. ಅಂದು. ಪಾಸ್ ಇಜ್ಜಂದೆ. ಪೆರ್ಗುಡೆ ಸಾಲೆ ಹಾಪುಡೆ. ನಾಲೆರ್ದು ನಾಲಾರೆ ಉಂಟ. ದಾಲ ಪೆರ್ಗುಡೆ ಹಿಡ್ದಲ್ಲ ಏನನು ತಿನ್ನಿಯರ ಬರೊಂದು ಪುಚ್ಚೆ ಪೆರ್ಗುಡೆ ತಿನ್ನೋಡದ ಪೆರ್ಗುಡೆ ಏನನು ತಿನ್ನಿಯರ ಬತ್ತು ನಾವು. ಅಚ್ಚರೆ ಪೆರುಗುಡೆ ಈರೇನೆ ತಿನ್ನಿಯರ. ಅಜ್ಜೆರೆ. ಏನಾನು ಬುಡ್ಪುಂಡ ಪುಚ್ಚೆನೆ. ಪುಚ್ಚೆ ದನಿಕ್ಕುಲೆ ಈರೇನ ಅಜ್ಜರೆ ಅಂತೀನಿ. ಪನಾಡು ಅವು ಮಲ್ಲ ವಿಷಯತ್ತಿ ಅವು ಪನ್ಪಿನಿಯರ್ ಪುಚ್ಚೆ ಅತ್ತ. ಅಂದೆ. ನರಮಾನಿ ಬಂಡ ಮಾತ್ರ ಗರ್ವ ಅರ್ಪುಂಡು. ಅಜ್ಜೆರೆ ಯಾನು ಅಜ್ಜೇರ್ ಪನ್ಪುನತ ಐರಿನ ಪರಬೆ ಅನ್ಪು. ಓ ಓ ಯಾನ ಅಜ್ಜೆರ್ಲ ಪರಬ್ಬೆಲ ಒಂಜಿ ಅವು ಗೌರವ ಕೊಡ್ದು ಪಾತೆವ್ರು ನೇತೆತ್ತ ನಾಯಿದ ಲೆಕ್ಕ ಕುಲ್ಲೋಡು ಪಾತೆರಂದೆ ಮಣಿಪಂದೆ ಕುಲ್ಲೋಡು. ನಾಯಿ ಗೌರವ. ಅಂಚ ಇತ್ತನ ಎನ್ನ ಬೊಡೆದಿನ ದುಂಬುದ ಬೊಡೆದಿನ ಆ ಪಟ್ಟೆ ಸೀರೆನು ಮಾತ ಎಲಿಕ್ಕಲು ಹೊಟ್ಟೆ ಮಲ್ತು ಪಾಡ್ನಾಗ ಈ ಸೈತಿತ್ತ ನಂದು ಕೇಳಿ ಬುಡೆದ್ದಿ ಇದ್ದೆ ನನ್ನ ಸೀರೆಗೆ ದಾಯ ಇರುದು ಮಲ್ಪ ಯಾನು ಐನೆ ತವಣ್ಣ ದುಂಬುದ ಬೊಡೆದಿನ ಅಂದ್. ಇತ್ತ ಇತ್ತಲ್ಲ ಇತ್ತದ ಬೊಡೆದಿನ ಒನ್ ಪೂಜೆ ಸೀರೆ ಬಾಡಿ ಸೀರೆ ಪಾಡಂದು ಬಾರೆ ಎಣ್ಣ ಬೊಡೆದಿನ ನೆನಪು ಹೊಡೆದು ನಾಲು ಪಟ್ಟೆ ಸೀರೆ ನಾನು ಪೆಟ್ಟಿಗೆ ಹಿಡ್ದಿದ್ದೆ. ದನಿಕ್ಲೆ ಬುಡಿದಿನ ಪಟ್ಟೆನು ಹೊಟ್ಟೆ ಮಲ್ಪುನ ಪುಚ್ಚೆನು ಚಟ್ಟೆ ಮಲ್ತಾಕ್ಲಿ ಅವು ಎತ್ತ ಮಲ್ತೀನಿ ಸುಲಭ ಅಂಡತಿ ಒಯ್ಕಿ. ನನ್ನ ಪಟ್ಟೆ ಸೀರೆ ಅತ್ತ ನನ್ನ ಹೊಟ್ಟೆ ಸೀರೆ ಅಂಡತಿ ಅಂಚ ಆಪುಜಾವು ಎನ್ನ ಬೊಡೆದಿನ ನೆಂಪುಗು ಬಾಡದ ಪಟ್ಟ ಸೀರೆ ನಾನು ಪೆಟ್ಟಿಗೆ ಹಿಡಿದಿದ್ದು ಈತ್ತು ಬುಡ್ತು ಈತ್ತು ಸಮಯ ಮುಟ ಜಥ ನೋಡು ಖಾತೊಂದಿತ್ತನೆ ಯಾನು ಅಂಚಿತ್ತಿನವಳು ಒಂಜಿ ಪುಚ್ಚೆಗು ಕೊಡ್ತಿನ ಜವಾಬ್ದಾರಿನಿ ಮಲ್ಪೆರ ತೀರುಜಿ ನನ್ನ ನಿಗಾ ಒಂಜಿ ಒಂಜಿ ಹೆಚ್ಚಿಗೆ ಹೆಚ್ಚಿನ ಹೆಚ್ಚಿಗೆ ಹಚ್ಚಿ ಬೀಳತೆ ಬೀರಣ ಬಕ ಅಂದೆ ಅಂದೆ. ಅದು ಕುದ್ದಿ ಆಯ್ತು ಬೀಲ ಧರ್ಮನೇನ ತಿಂದದು ಪುರ ಬೀಲ ವಾತ ಉದ್ದಾಥನಿ ಇಲ್ಲ ಕುದ್ಯ ಅಯನ ಬೀಲ ಕುದ್ಯ ಇರ ಇನ್ ತೂತ್ ಬಾಣ್ಪುಣ ಎನ್ನ ಉದ್ದಾನೆ ದುಂಬುಡ್ದಿ ಅವು ಪೇಂಟೆದ ನಾಯಿ ಅತ್ತ ಪೇಂಟೆದ ನಾಯಿದ ಏಪೋಲ ಬೀಲ ಹುದ್ಯಾನೆ ಜವಾಬ್ದಾರಿ ಬೇಲೆ ಮಲ್ಪೆರ ಆಪುನುಂಟು ಅಲ್ಲ ನಾಯಿದ ಲೆಕ್ಕ ಬೇಲೆ ಅನ್ ಪೂಜೆನ ನಾಯಿ ಆಯ್ ಆತ ಜವಾಬ್ದಾರಿ ಮಲ್ಪಡಗ ನಿಕ್ಕು ಮಲ್ಪೆರ ಸಣ್ಣ ಕೊಲ್ಪು ಅಮ್ಮ ಅಜನ ಬತ್ತು ಸೊಂಟದ ಅಲ್ಪ ನಿಕ್ಕುಲು ಏನೆಲ್ಲ ಒಂದುವೇ ಸುರು ಒಂದು ಹಾಕಿರಿ ನಿನ್ನ ಬೇಲೆ ನೀ ಮಲ್ಬೋಡು ನಿನ್ನ ಬೇಲೆ ನೀ ಇನಿಕೆ ಕಡೆ ಇನಿಕೆ ನಾನಾರ್ತಿ ಮಿತ್ತಿ ಅದಿಕ್ಕ ಪ್ರಸಂಗೋಡಿಜ್ಜಂದೇನು ಮಲ್ತಾರ ಕಡತು ಕಾಡ್ದಿವ ಇಡಿ ಅಂದ ಓ ನಿನ್ನ ಬೇಲೆ ಅನ್ ನಿನ್ನ ಬೇಲೆ ಅದ ಬೇರೆಲ್ಲ ಅಪರಿಚಿತರು ಬತ್ತೇರ್ನ ಕುರೆಪೇರೆ ಗುರ್ತಜ್ಜನ್ನಕ್ಲು ಬತ್ತೇರ್ನ ಅಗ್ಗಿಯರೆ ನಿನ್ನ ಬೇಲೆ ದಾದವು ದಾದವು ಎಲ್ಲಿ ಒತ್ತು ನಾವು ಪೆರ್ಗುಡೆ ಒತ್ತು ನಾವು ಅಂಚಂದು ನಾಯಿನ ಒತ್ತೇರ ಹುಡ್ಚಿ ಅಂದ ಒಳ್ಳೆ ಬೆತ್ತ ಓ ನಾ ಇದ್ದ ಮಗ ಯಾವ ಅವಿಯೇ ಯಾನ ತಾಯಿ ಯಾನ ಪುಚ್ಚದ ಮಗ ನಿಕಲ ರಡ್ಡು ಜನತ ಮೋನೆಲ್ಲ ತೂನಾಗ ಒಂಜೆ ಲೆಕ್ಕ ದೋಚಿ ನೋಡಿದ್ರೆ ಇಂದ ನಾಯ್ದ ಮಗನ್ ತೂದು ಕಲ್ಪ ಏತು ನೀ ತುಂಡು ನಾಯ್ದ ಮಗಕ್ ಎಂಜಿನ ಹೊರರ ತೂನಾಗ ನಾಯ ಪಂಜಿ ಅಂದ್ಲ ಅಂದ ನಾಯಿ ನಾಯಿ ಅಂದ್ ನಾಯಿ ಬೊಲ್ಬುಯಿ ಬೇರೆ ಪ್ರಾಮಾಣಿಕವಾದ ಮಲ್ತ ಮಲ್ತ ಇದಿನ ಮಲ್ಲ ಬೊಲ್ಲ ಉಣ್ಣಗ ಬೊಲ್ಲಗ ಊಟಿಯಾರ ಉಂಡವ ಬರ್ಬೇನ್ ಮತ್ತೆ ಎಂಕಿಜ್ಜಂದೆ ಮಾರೆ ಆ ಮೌಲ್ಯಯುತವಾಯಿನ ಸೊತ್ತುಲೇನು ಮತ್ತೆ ಹೇಗೆ ತಿನ್ಪ ಅವನು ಯಾನು ಖಾಲಿ ಎಲ್ಲೂ ಒಯ್ಪುನು ಸೂ ಅಂದ್ ಸೂ ಸೂ ಒಯ್ಪುನು ಅನಾರ ಹೋಯ್ತು ಹೋಯ್ತೆ ಸಾಯ್ಪುನು ಒಯ್ಪುನು ಒಯ್ಪುನು ಏ ನಿಕ್ಕು ಬಾ ನಿಕ್ಕು ಪೂರೊಡ್ಡು ಮಗ ಬಾರಿ ಮಾತ್ರ ನೀ ಬಾರಿ ಗಿಲೆತ್ತೋಯ್ತ ಎಂಕ ಅಷ್ಟೇಮಿ ಅಂಡನೆ ನಿಕ್ಕ ಅಷ್ಟೇಮಿ ಅತ್ತ ಮಗ ನಿನ್ನ ಪೊಣ್ಣ ಪೊಣ್ಣೊಂದು ಬಿಟ್ನ್ಯಾರು ಇಜ್ಜಿನ ನಿನ್ನ ಪೊಣ್ಣು ಪೂರ ಜಾರ್ದಿತ್ತ ನಿನ್ನ ನಿನ್ನ ಮನಿ ಏಕ ದೊಂಕೆರಜ್ಜಿ ನಿಕ್ಕು ನಿಕ್ಕು ನಾನರ ಬೂರು ನಿಕ್ಕು ಕುಡ ಪರಬ್ಬೆ నేను ಪತಾದ ಒಂಜಿ ತಿನ್ನೊಂಡತ ಕುಡ ಬಾರಿ ಬಾತೆ ಅಂಜನ ನಿಕ್ಕು ಇಲ್ಲದಲ್ಲ ಎಂಚಿನ ಕೊರ್ಪೇರೆ ಮೀನು ಕೊರ್ಪೇರೆ ಮಾಸ ಕೊರ್ಪೇರೆ ಎಲು ಕೊರ್ಪೇರೆ ನಿನ್ನ ಎಲು ಪೊಡಿಯಾತೀನಿ ಸುರುಕು ಈ ನಿನ್ನ ಬೇಳೆ ಸುರುಕು ಅಲ್ಪ ನಿಂಗದು ಜಪ್ಪುನತ್ತು ಎಲಿಯೇರು ನಿನ್ನ ಅಮ್ಮೆ ಆತನ್ನ ಆ ಅಂತದು ಕಲ್ಪವ ದನಿಕ್ಲೆ ನನ್ನ ಪುಗಾರ್ನಿ ನಿನ್ ಅಹಂಕಾರಕ್ಕೆ ಪೆಟೇ ಮತ್ತು ಓ ಸಪ್ತಮಿ ಓ ಎಲಿಮೆ ಬೋಲೋ ಎಲ್ಲಿಮೆ ಬೋಲು ನಾಯಿಲ ಮಹಾರಾಷ್ಟ್ರದ ಸಪ್ತಮಿ ನೈ ಸಪ್ತಮಿ ಬೋಲು ಕುತ್ತೆ ಏ ಕುತ್ತೆ ಕುತ್ತೆ ಮಾಡ ಕುತ್ತದಿ ಪೆತ್ತೆ ಆಯ್ತಾ ಉಂಡು ಆಡಾವಡೆ ದಾಲಜಿ ಚೋಡಿ ಮಾತ್ರ ಎಲ್ಲ ಉಂಡದ ಬೀಲಂಜಿ ಇತ್ತದ್ದಾಡು ಐಪಾಡು ಐಕ್ಲಂದ ಕಟ ಆಡ್ತೀರಿ ತುಂಡು ಮಾಡ್ಪೇರಂದ ಇತ್ತದತ್ತಿನ ಈತರ ಪೊಳ್ಳೊಂಜಿ ಇತ್ತದತ್ತದ ಎಣ್ಣೆ ನಾನು ಪೋಯ್ ಬುಕ್ಕನ್ನು ಸುದ್ದಿ ವಾತೇನೆ ಜಾಗೃತೆ ಅದ ಕುಟ್ಟಿ ಬದನೆ ಒಂಜಿ ದಿನದ ಇಂಚ ಬೂರುನೆ ಮಂಡೆ ಕೊಡುವೆ ಮಂಡೆಗು ಎಂಚ ಸಪ್ತಮಿ ಯಾನು ಪಾತೊಂಜಿನ ಕೆರ್ದು ಸಪ್ತಮಿ ಸಪ್ತಮಿ ಓ ಎಂಚ? ಎನ್ನೊಂಜಿ ಅನೆ ಬರತುಲಿ. ಎಂಚಿನ? ಆ ಒಂಜಿ ನಾಯಿಡ್ದು ಗಡಿತ ನಾಯಿ ಈ ನಮೂನೆ ನೆರ್ನಗಳ ನಂಜಿ ಮನಿಪಂದೆ ಕುಳ್ಳುನ ಸ್ಥಿತಿ ಬತ್ತಂಡತ. ಅಂದಪ್ಪ. ಏನನ್ನು ಮೋನೆ ಕಂತ ಪಾಡ್ಲೆಕ ಮಲ್ತೆ ತಂಬಿ ನಾಯಿ ಅಪ್ಪ ಗಂಬೇಕ್ ದಾದಾ ಅನ್ಪು. ದಾಲೆ ಅಲ್ಪಣ. ಎಂಚಿನ ಅಣ್ಣ ಮಲ್ತದಿ ಪರಬ್ಬನ ಮಂಡೆ ಹಾಲ್ ಮಲ್ತದಿ ನಾಯಿನ ಪಿದಾಯಿ ಪಾಡ್ಪವಡು. ಅತಾ. ಹಾ ದಾದ ಇಂದೇ ನಾಯಿನೊಂಜಿ ದಾಲ ಮಲ್ತಿರೋಲಿ ಇರಿ. ದಾಯ್ತಾ ಅಲ್ವೇ. ಈರೋಡಿ ಗೋಟೆಲ್ಲ ಪೋಣ ಬತ್ತವಲ್ಯ. ಎಂಕ್ ಬರ್ಚೋ. ಎನ್ಮೆಲ್ಲ ಗೋಣಿ ನಡ್ದು ದಿಂಜದು. ಎಂಕ್ ಬರ್ಚೇ ಬರ್ಚೋ. ದಿಂಜದು ಕೊರ್ಪೆ ಕೊಣದೊಲ್ಲ ಬುಡ್ಲೆ. ಆಂದು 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 ಆಂದು. ದಾದ ಅಂತ ಮತ್ತೆ ಹೀರೇ ಬೋಡ ಮೇರೆ ತೊಕ್ಕೊಡ್ತಾ ಇಟ್ಟು ಇಟ್ಟು ಬಿಡ್ಪಾರ. ಹುಚ್ಚ ಬೊಡ್ಚಿ ಎಂಕ್ ಪರಬೇನೆ ಅವು ಪರಬನ್ ಅತ್ತಿ ಇತ್ತೆ ದಾದ ದಾಯ್ತಾ. ಇಂಚಿನ ಅಂಡ ಮಲ್ತು ನಾಯಿನ ಪಿದೈ ಪಾಡು. ಎಂಚಿನ ಅಲ್ಪ. ಪರಬಗ್ ಇಸಾಡುಡ ಇಸಾಡ್ನ ಪರಬಿ ನೋಪುಂಡು ನಾಯಿ. ಅವು ಇಂಚ ಗೊತ್ತಾಪು. ಆ ಸೈಪುಂಡತಿ. ಬೊಕ. ಬುಕ್ಕೆಂಜಿನ ಅಲ್ಪುನು ಇಂಚಿನ ಅಂಡ ಒಂಜಿ ಮಲ್ಪುಡು ಬುಕ್ಕ ದಾದ ಒಂಜಿ ಆಲೋಚನೆ. ಓ. ಇಂಚ ಮಾತ ಉಂದು ಯಾನ್ ಎನ್ನಿದಿ. ಎಂಚಿನ ಆಡಿತ್ತೆ. ಎಂಕ್ ಏರ್ಲ ಇಜ್ಜೇರು ಪೂರ ಓಡೇಡೆ ನಾನು ಪ್ರಾಯದ ಪೊಡ್ತುರು ಬುಡ್ದು ಪೋತೇನು. ಅಂದಪ್ಪ. ಅಣ್ಣ ಮಲ್ಲೆಜ್ಜಿ. ಹಾ. ರಡ್ಡಿ ಇಲ್ಲಲ್ ಮುರ್ಗೋಲು ಐತ ಧೈರ್ಯಡಿ ಅಣಿತ ಇಲ್ಲಲ್ ಕಲೆ ಅವನು. ಅಂದಪ್ಪ. ಓಡ್ಡೆ ಪುಚ್ಚೆತ್ತ. ಮೇಲಿಗೆ. ಆ ಪುಚ್ಚೆ ಕೈತಲ್ ಬರುಲಿ. ಅಂದ. ನಾಯಿ ಕೈತಲ್ ಬತ್ತು ಜಿನ್ನ. ಅಂದಪ್ಪ. ಅಂಚ ಯಾನ್ ಹೊಲಾಲ ಪಿದೈ ಪೂರ ಪೋಯರನಾಗ ಎನ್ನ ಮುಟ್ಟು ಇತ್ತಂದು. ಹಾ. ಬೇತೆ ಬೇತೆ ನಮೂನೆ ನಮೂನೆದ ಮುಟ್ಟು. ಹಾ. ಐತ ಒಂಜಿ ಮೂಜಿ ಜೊತೆ ಜೋಡುನು ಪೂರ ಅಗ್ಗಿದ ಒಡ್ಲೆ ಕೊಂಡಿ. ಅಂದ. ಅಗ್ಗಿದ ಅವಳು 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 ಎಲ್ಲಿ ಪೆರ್ಗುಡೆ ಪೂರ ಅಗ್ಗಿನ ಕೂಲಿದ ಅಚ್ಚಿ ಅತ್ತಾವ್. ಬುಕ್ಕ. ಎಲ್ಲಿ ಅಗ್ಗೆರೆ ಅನಿದ್ದಿ. ಆಯ್ತು, ಅಂದು ಯಾನ್ ಬುಡ್ಪೇನ. ಅಂದ್ರೆ ನಿನ್ನ ಗೊತ್ತುಂಡತ್ತ ಹೆಂಗ್. ಬೋಲು ಈರೆ ಮುರ ನೀರಡ್ಡೆಂಕ್ ಜೋರ್ ಮಾಲ್ತಿನ ಗೌಜು ಅಂತ ಜರ ಹಿಡ್ದು ಬುಕ್ಕ ಐತಾನೆ ಏತಿ ಎಲ್ಲಿನ ಕೇರ್ಪೆ. ಆ, ಬಿಡು ಬಿಡು ಬಿಡು. ದಿನಟ್ಟು ಕೋಡೆ ಮುಪ್ಪನು ಮುಪ್ಪತ್ತರಡ್ಡದನ್ನ ಎಲ್ಲಿನ ಕೇರ್ಪೆ. ಅವು ವಿಜಯನ. ಬೊಕ. ಹೆಚ್ಚಿನ. ಐಕ್ ರಡ್ಡು ನೆರಡ್ಡೆ ಬೋಡು ಅನ್ಪಿನ ಐಕ್. ಬೊಕ ಅವೇ ಅವಲ ಬಯ್ಯಾಡೊಂಜಿ ಪೊರ್ತುಕಂತ ದುಂಬು. ಪೊರ್ತು ಅಂದ್ರೆ ದುಂಬು. ಬೊಕ್ಕ ಮೀದ್ ಬೋದು ಜೆತ್ತನೆ ಮೀದ್ ಉಂಡು ಎಣ್ಣ ಮುಪ್ಪದ ಮಲ್ತಿದೆ. ಅಂದ ನಿನ್ನ ಅವನ ಮುರಂಡ್ ರಡ್ಡು ನೆರಡ್ಡೆ ತಿಂದಿ ಬೊಕ್ಕ ಭಾರಿ ಪ್ರಾಮಾಣಿಕವಾದ ಬಾಲು ಬೆಲೆ ಅನ್ಬೋಲ. ఇది చండి వచ్చింది. ಚಂಡಿ వచ్చి. ಮುರಂಡ ಕುಂಟು ಮತ್ತೆ నేను ಅರ್ಧ ಅರ್ಧ అవును అడిగాలి పేరు అడిగాలి పేరు. ಅಡಿಗೆ ಓಡೆ ಆನ್ ತಿಂದನ ಎಲ್ಲುನು ತಿನ್ಪುನಿ ಅತ್ತ ಮಂಚ ಆಡು ಬೇಲೆ ಎಡ್ಡೆ ಇತ್ತೆ ಉಸಾರಾತಲ. ಅಂದ. ರಡ್ಡು ನೆರಡ್ಡೆ ತಿಕ್ಕಿ ಕೂಡ್ಲೆ ಇತ್ತೆ ಏತ್ ಉಸಾರಾತಲ వంಡೆ ಆನ್ ಫಡೋಡು ಇಜ್ಜಿ. ಅಲ್ಲ. ಅವ ಎಲ್ಲಿ ವಂಡಿ ಹೊತ್ತಿಗೆ ಏ ಫಣ್ಣಿಯಾರೆ ಪುಡ್ಸೋತಿಜ್ಜಿ ಎಲ್ಲಿನ ನಿಂಗದಾಂಡು. ಅಜ್ಜರೆ ಇಂದುದಾನೆ ಬಂಜಿ ಹೊಟ್ಟೆ ಆತನೆ ಬಂಜಿ ಹೊಟ್ಟೆ ಆತ. ಅವು ಎಂಕಲ್ನ ಬಂಜಿ ಮಾತ ಮೂಲೆ ಹೊಟ್ಟೆ ಆಪುಂಡು ನಿಕ್ಕಲ್ನ ಓಲು ಹೊಟ್ಟೆ ಆತನ ನಿಂಗೆ ಗೊತ್ತು. ಅಂಚ ಅಂಚ ಯಾನ್ ಓಲು ಅಂತ ನಾನು ಅಂಚ ಎನ್ನ ಮುಟ್ಟು ಬಂಜಿರತ್ಯ. ಮುಟ್ಟುಡು. ಮುಟ್ಟುಡು ಮುಟ್ಟುಡತ್ತಿ. ಜಾಲ್ಡಿ. ಪೂರ ಅಟಿ ಮೇಲೆ ಒಂದು ವಾಡ್ನೆ ಪುಚ್ಚೆ. ಎನ್ನ ಚಪ್ಪಲ್ನ ಅಗ್ಗಿದು ವಾಡ್ತೀನಿ. ಓ ಹೆಚ್ಚಿನ ಗೊತ್ತಾಗ್ತದೆ. ಮುಟ್ಟು ಮುಟ್ಟುನು. ಅಂದಪ್ಪ. ಅವು ಏರ್ ಅಗ್ಗಿದು ವಾಡ್ತೀನಿ ಅನ್ಪಣ ಜೋಯಿಸರ್ರಾಗ ಏನ್ಗಣ. ಆತ. ಎಲ್ಲಿ ವಿಷಯ ಆಪುಂಡು. ಅಂದ. ಲೂಯಿಸೇರ್ ಮತ್ತೆ ಬತ್ತ. ಲೂಯಿಸರ್ ಅತ್ಯ ಜೋಯಿಸೇರ್ ಬಲಿಮೆದಾರ್ ಬಲಿಮೆದಾರ್ ಒಂಜಿ ಕೇನ್ಗ ಎನ್ನ ಚಪ್ಪಲ್. ಓಡಿಂದ ನೀನು ಬಲಿಮೆ ದಡ್ದೆ ಮರಲೇ ಇದೆ. ನಮ್ಮ ಎಲ್ಲಿ ಅಪ್ಪ ಅಂದು ಅಂಚಿತ. ನಮ್ಮ ಎಂಚ ಎಲ್ಲಿ ಅಪ್ಪುಜಿ ಜೋಡಿ ಎಲ್ಲಿ ಅಪ್ಪುಜಿ ಕುಡಲ ಆಡೆ. ಜೋಡು ಓಟೆ ಎಲ್ಲಿ ಅಪ್ಪ. ಆಡೆ ನಡತದ ನನಗೆ ಕುಡ ಎಲ್ಲಿ ಅಪ್ಪು. ತರೆ ಉಂಡತ್ತ ಕೆಲವು ಸರ್ತಿ ಪುಚ್ಚೆಡಲ ನಮಗ ಅಲ್ಪ. ಸುಮಾರು ಉಂಟು. ಸುಮಾರು ಉಂಟು ಸುಮಾರು ಉಂಟು ಯಾವುಜಿ ಗಂಟೆ ಯಾವುಜಿ ಹೊರ ಗಂಟೆ ಯಾವುಜ. ಗಂಟೆ ಹತ್ತು ಐದೇ ಗಂಟೆ ಯಾವುಜಿ ಅಂಚ ಜೋಯಿಸೆಲ್ಲ ಕೆಂಡ ಆಯ್ಜಿ. ಎಂಕ್ ಒಂಜೆಲ್ಲಿ ಆಟೆಗೆ ಸೆಕ್ಕಾತನಿ ಬೇರೆ. ಸಕ್ಕಾತದ. ಸೊಕ್ಕಾತನಿ ಅದು ಹೆಚ್ಚಿ ಸಾವುದ ಪುಚ್ಚೆ ಮಾರ್ರೆ. ಬೀಲೋಡು ಬತ್ತದ ಮೂಜಿ ಸುತ್ತ ತಿರ್ಗ ದಕ್ಷಿಣದ ಯಾನೊಂಜಿ ಇಲ್ಲದ ಯಜಮಾನಿದ ಪುಚ್ಚೆ ಮೇಲ್ದು ಬಿಡ್ತು. ಸಕ್ಕಾತನ ಮಂಡ. ಅಯ್ಯೋ. ದೇವರೇ ಥೋಡಿ. ಈ ಪುಚ್ಚೆ ಇರಿಗು ಹೊರ. ಹೊರ ಇದು ಹೊರ ಹೊರನೇ. ಹೊರ ಹೊರ. ಹೊರ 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 ಅಂಡೆ ಅಂಚ ಐತೆ ಇಂದು ಇತ್ತೇನ ಜೋಡುನ ಅಗಿದು ವಾಡ್ದಿನಿ ಎರ್ನೀಕ್ ನನಲ ಅಂದಾಜು ಆಪುಜ. ಏರ್ ಇರ್ನ ಜೋಡುಂದ ಐತಲ್ಲ ಏರ್ ಬಾರ್ ಪೇರು ನೀರ್ನ ಜೋಡುಗು ಬಾಯಿ ಬಾಡ್ನ ಧೈರ್ಯ ಅಪ್ನ ಆಗಿ. ಸರಿ. ಐದ್ಯ ನೀರ್ನ ಮಗಿ. ಮಗಿ. ಹಾ. ಎನ್ನ ಮಗಿ ಎನ್ನ ಮಗಿ ಆಯ್ ಮದುವೆ ಆದ್ ಹೋತಿನ. ಅವತ್ತಿ. ಓಕೆ. ನಮ್ಮ ನಾಯಿತ್ಯ ಪಿದಾಯಿಡಿ. ನಾಯ್ದ ಮಗಿ. ಆಹಾ. ಆಯ್. ಆಯಾಗಿ. ಅತ್ತೆ ಈ ರಮಗೆ ಈರೇ ಐನು ನಾಯಿ ರಮಗೆ. ಅದು ಎಂಕಲ್ ಒರ್ರೊರ್ರ ಈ ಪ್ರಾಯ ನಾಗ ಅಂದಾಜು ಆಪುಲ್ಲ ಈ ಸಾವು. ಅತ್ತಿ ಆಯ್ ನಾಯಿ ಆಗಿದ್ದೀನಿ. ಯಾನ್ ಮುರನ್ ತೂತೆ ಅಂದೆ. ಇಜ್ಜಿ ಆಯ್ ನಾಯಿ ಅಗ್ಗೆ. ದಾನೆ ಅಗ್ಗೆ ಅಂದೆ ಕೊನಿಜಾಯ್ ಈರ್ ಈರ್ ಮಣಿಪಂದೆ ಲಜ್ಜಾರಿ ಈರ್ ಪೊಕ್ಕಡಿಂದೆ ಈರ್ ಬೊಲ್ದುತ್ತಿನ ಮಾತಾ ಪೇರಿಂದ ನೆನ್ತಿದ್ದ ಅಜ್ಜಾರೆಂದು ಇಂಚಾಪನ ಮುಲ್ಪ ಇರೆ ಗೊತ್ತುಜ್ಜಿ, ಈರೆಗ್ ಗೊತ್ತುಜ್ಜಿ ಅನ್ನ ವಿಷಯ ಮುಲ್ಪ ಸುಮಾರು ನಡಪುಂಡು. ಅಂದ್ ಅಂದ್ ಎಂಕಿತ್ತೆ ನನ ಗೊತ್ತಾವಡು. ಈರೆಗ್ ನನಲ ಯಾನ್ಲ ಐಕೆ ಒಂದು ಅನುಭವ ಸಂಪಾದನೆ ಆವಡುಂದೆ ವೈಫು. ಸಾಧಾರಣ ಮುಕ್ಕುಲುಟ್ಟು ಈರೆ ಗೊತ್ತಾವಂದು. ಅವಳ ನಾಯಿ ಅವು ತೂಪಿನ ಕತ್ತನ ನಾಯಿ ಅತ್ತು ಬಜಿ ನಾಯಿ ಅವು. ದೆತ್ವಣ್ಣ ಅಂದ ಅವು ಯಾನ್ ಮುರನಿ ಪಂಡೆ ಆರ್ನ ಅಜ್ಜೇರ್ನ ಜೋಡು ಮಾತ ಅಂಚ ಹಾಲ್ ಮಲ್ಪೊಡ್ಚಿ ಅಜ್ಜೇಂಡ ನಿಕ್ಕಾಂಡ್ ಎಂಕ್ ಮುರನಿ ನೆರ್ತೆ ನೋಪೇರ ಹತ್ತದೆ ಪರಬ್ಬೆ ಖಾಲಿ ಕಾರ್ಡ್ ನಡತು ಸೈಯೋಡು. ಅಂಚ ಅಂಚ ಅಂದೇನೆ. ಬೊಕ್ಕ? ಯಾನ್ ಸಾಂಕಿನ ನಾಯಿ. ಈರ್ ಬನ್ ಬರತೆ ಗೂಡುಡು ಬಾಡ್ದು. ಅಂದೆ. ಈರ್ ಅಂಚು ಪೋಯ್ ಬೆಟ್ಟಿಗೆ ಗೂಡುದ ಕೀಲ್ ಮೆಲ್ಲ ತಪ್ಪಾದ ಸೀದಾ ಬತ್ತದ ಮುಳ್ಳುಳ ಈರ್ನ ಬಜೆಟ್ ಜೆತ್ತೊದಿಪ್ಪು. ದಾದಾ ಅನ್ಪ ಓ ಸಪ್ತಮಿ. ಈರ್ನ ಪಜೆ ಒಂಜಿ ನಮೂನೆ ನಮೂನೆ ಮಣ್ಣು ಮಣ್ಣು. ಅಂದೆ. ಮುರಿ ನಾಯಿ ನಾಯಿ ಮುರಿ ಬರ್ಪ. ನಾಯಿ ಮುರಿ ಬರ್ಪುನೆ. ಬೊಕ್ಕ ಎಂಕ್ ಐತಾರನ್ನ ಈರ್ಲ ಅಂಚನೆ ಮುರಿ ಬರ್ಪಾರ ಹೌದಾ ಇಡು ನಾಯಿ ಜೆತ್ತದು ಈರ್ನ ಬಜೆಟ್. ಅವ್ ನಾಯಿ ಕೊಜಾರ ಕೊಜಾರ. ಆ ಬುಕ್ಕ. ಛೆ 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 ಛೆ. ನಿಕ್ ಈ ಎನ್ನು ಒಟ್ಟುಗು ಉಪ್ಪುನಾಲು ಸಪ್ತಮಿ ಒಂಜಿ ನಾಯಿ ಆ ನಮೂನೆ ಕಾರ್ಬಾರ್ ಮನ್ಪೊಂಡು ಒಂಜಿ ಪಂಡ್ರೆ ಯಾರ. ಅಂಚೆ ಎದುರುಡ್ದು ಪನಿಯರ್ ಎಡ್ಡೆ ಆಪುಂಡು ಈ ರೈತ ಬೆರಿಯ ಓಪ. ಎದುರುಡ್ದೆ ಪನೊ ನಿಕ್ ಬಿರಾವಡ್ದು ಪನಿಯರ್ ಇಕ್ಕ. ಅಂಚಂತು ಬಿರಾವಡ್ದುಲ ಪನಿಯರ್ ಈರ್ ಗುಡೋರ್ಚಿ ನಾಯಿ ಇಂಚ ನೀರು ಗುಡಿಯಾರಂಡ ಎಲ್ಲ ಈರೆ ಈರೆಲ್ಲ ತುಚ್ಚೊಂಬೋಪುಂಡು ನಾಯಿ ಈರ್ ದಾಲಕ್ಕೇನು ರಡ್ಡು ದೊಂಕುದು ಬಿದಾಡ್ಲಿ. ನಿಜ. ಬುಕ್ಕ ಅವೇ. ಅಪ್ಪ ಅಪ್ಪ ಅಂಡ್ಲೆ. ಅಪ್ಪೆ ಈರ್ನಾಜ ಈರ್ ನಮ್ಮೇರ್ನಾಜ ಈರ್ ನಪ್ಪೆನಾಜ ಈರ್ ನಪ್ಪೆನ ಅಮ್ಮೇರ್ನಾಜ ಈರ್ ನಮ್ಮೇರ್ ನಪ್ಪೆನಾಜ ಸತ್ಯ. ಅತ. ಯಾನೊಲ್ಲ ಸುಳ್ಳು ಅಂಡರೆ ಎಲ್ಲೆ ಒಲ್ಪು ಮಣ್ಣಿಂದು ದೋರು ಏ, ಏ. ಕಡಪಾಯರಿ. ಸುಳ್ಳು ಸುಳ್ಳು ಅನ್ಪುಣಿ ಈರೇ ಮಣ್ಣೆ ಅಂದಿ. ಅತ್ತು ಯಾನೊಲ್ಲ ಸುಳ್ಳು ಅಂಡ ನೀರು ಪುತ್ತೂರು ಕಡಪಾಯ. ಅಪಗ ನಾಯಿ ಲೆತ್ತಿಗೆ ನಾ ಇಲ್ಲಿ ಲೆಪ್ಪೇರ್ ದಾಲದ್ದಿ ಪೋತು ದೊಂಕುನ್ನಿ. ಅಂದ? ಹಾ. ದು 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 ದು. ನಾಯಿದ ಬದರಿದ್ದ ನಾಯಿಗೊಂಜಿ. ನಾಯಿಗೆ ಬುದಾರು ಉಂಟು. ಎಂಚಾವು? ದಾಸು. ಆಸು. ಆ ಇನ್ನು ಜೀವನ ಬುಕ್ಕನೆ ಲಾಸು ಓ ದಾಸು. ಹಾ ಬತ್ತೆತ್ತ. ಬತ್ತೆ ಅತ್ತ ಈರ್ ಬೋದರ್ದು ನೇರ್ಲೆ ದೊಂಕ್ಲಿ ದೊಂಕ್ಲಿ ದೊಂಕು. ಪಾಡ್ಲಿ ಪಾಡ್ಲಿ ಈರ್ ಅಚ್ಚರಿ ಉಂತುದು ಪಾತೆ. ದೊಂಕ್ಲಿ. ನನ್ನ ಸಂತಾನಂಬ್ಯಾನ ಯಾರಬಲ್ಲಿ. ದಾಯಗ ಆಪುಂದೆ. ಈ ಬಂಡಂದು ನಾಯಿಗೆ ಅಂಚನೆ ದೊಂಕುನ್ಯ. ನಾಯಿನ ಕೆರ್ಲಿ ಗುಡೋಡ್ಚಿ. ಅತ್ತೆ ದನಿಕ್ಲೆ ಆಕುನ ಆಕಲಾಂಡ ದಾಯಗಂದು ಪಂಡದಾನ್ಲ ಆಕಲೆತ್ತ. ಪನಿಯರ್ ದಾಲತ್ತಿ ಹಾಕುನ್ನಿ. ಯಾನೆ ಆಕನ ಬೇನೆ ಅಂಡ ತುಲಂದ. ಕೆರ್ದಿ. ಅವು ಖಾಲಿ ಅಭಿನಯದ ಲೆಕ್ಕ ತೋಚೈನ್ಯ ಅಂದ. ದಾಯ ದಾಯಗ ಒಂಜಿ ನಾಯಿ ಆದಿ ಸಮಾನ ಪೋಲಿ. ನಾಯಿ ನಾಯಿದ ಮಗ ನಾಯಿಗೆ ಬೇಲೆ ದಾತ. ನಾಯಿಗೆ ಬೇಲೆ ದಾತ. ಇಲ್ಲ ಕಾಪುನು. ಇಲ್ಲು ಕಾತಾನ ಇಲ್ಲು ಕಾತಂದಾನ ಎನ್ನ ಮುಟ್ಟುದ ಅವಸ್ಥೆ ಇದೆ ಮುಟ್ಟೆ ಎಚ್ಚರಿರ್ತಾರೆ. ಯಾನ್ ಓಲಾಲ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಹೋನಾಗ ಹಾಡ್ನ ಹಂಚಿನ ಎನ್ನ ಪಾದರಕ್ಷೆಗೆ ಆ ನಮ್ಮನೆ ಅಗ್ಗಿದು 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 ಹಾಡ್ನಾಗ ಚರ್ಮದ. ಜನ ಮುಟ್ಟುನ್ ಜರೆ ಪರ್ತಿ ಜನ. ಮುಟ್ಟುನು ಪರ್ತಿ ಜನ. ಎನ್ನ ಮುಟ್ಟುನು ಪರ್ತು ವಾಡ್ಸನೆ ಎಂಚಿನ ಓಲಿಗೆ ಅಂದಿನ್ಯ. ಯಾಪ ಎನ್ನೆ ಎನ್ನೆ ಊರಿಗೆ ಅಂದೆ. ಪತ್ತಿ ಕೋಡೆಲ್ಲ ಬರ್ತದೆ ಮುರೆಲ್ಲ ಬರ್ತದೆ. ಮೂಜಿ ಮುಟ್ಟು ಧರ್ಮಗ್ ಮೂಜಿ ಮುಟ್ಟು ಆಜಿ ತುಂಡ ಹೊಡುಂದಾಂಡ ಇದಾಯಿ ಕಾಪು ನಂಚಿನ ನಾಯ್ದ ಮಗ ಈ ಸೈದಾನ. ದಾಯಗಿಲ್ಚಿನ ಪಾತಿರುಲು ನನ ದಾಯಗಿಲ್ಚಿನ ಪಗಿತ ನುಡಿಯೇ ದಾಯಗಿಲ್ಚಿನ ಪಾತಿರುಲು ನನ ದಾಯಗಿಲ್ಚಿನ ಪಗೆನೆ ತೆರಿವುಜಿಯೇ ನ್ಯಾಯ ಕೊರುವೆ ಏರು ಪಳ್ಳುದು ನಾಯಿ ಕಣನೀರಿಡು இங்கு நியாய குருவிரு ஏறு ஏறு பழுது நாய் கணநீரிடு தாயகில் சின தாயே. ಅಯ್ಯ ದಾಯೇ ಪಗೆನನ ದಾಯೇ ನರಮಾಣಿ ಆಯ್ನಾಗ ಈತು ಪೊರ್ಲುದ ಪದ ಕೊಡಂದಿನ ನಾಯಿಗೂ ಕೊಡಿಯಲ್ಲ. ಬುಳಿತದುಂಡು. ತಿರುವುಡೆ ತಾಳದ ನಿಧಾನ ಪದ್ಯ, ತಿರುವುಡೆ ತಾಳ ದುಃಖದ ಪದ್ಯ. ಎನ್ನ ಒಂಜಿ ಜನ್ಮ ನಾಯಿರ್ದು ಕಡಂಡ ತಂದು ಬೇಜಾರು. ಅವು ನಾನು ಆವಡ ಈರೇನು ಬನ್ನೆ ಕೇಂಡ. ಏನನು ಬನ್ನೆ? ಈರ್ನೊಂಜಿ ಜನ್ಮ ನಾಯ್ದು ಕಡೆ ಅಂತ. ಅಂದ ಇಜ್ಜಿಂದಂಡ ಈರು ಪಾಡ್ನ ಒಂಜಿ ತುಂಡು ರೊಟ್ಟಿ ಕಾಲಿ ಇರುವರ ನುಪ್ಪು ಮರ ಪಾಡ್ಯರ ಮರತ್ತು ಪೋಂಡಲ ಯಾನೈನು ನಿಲಿಪ್ಪು ದೀವಣಂದೆ ಬೀರು ಬನ್ನಗ ಬೀಲಾಡ ಒಂದು ಈರೇನು ಎದುಕೊಂಡ ಬೇತೆ. ಬೀಲೋನು ಮುದ್ದೆ ಹಿಡಿದು ತುಂಡು ಮಾಡ್ಪೈತೆ. ನಾಯಿ ಬೀಲ ನಾಡ ಅವನೇ ಬೀಲ ನಾಯಿ ನಾಡ್ಯಾರ ಅಲ್ಲಿ. ನಾಯಿ ಬೀಲಾಟ ಅಂದೆ ಬುಕ್ ಎಂಚಿನ ಗಂಟೆ ಆಡ್ಯಾರ ಬೊಕ್ಕ? ಒಂಜಿ ತುಂಡು ರೊಟ್ಟಿಗೆ ಪೋಡಾದು ಇಡೀ ದಿನ ರಾತ್ರಿ ಪಗಲ್ ನಿದ್ರೆ ಕಜೆರ್ದು ಯಾನು ಏತ್ ಮುಳಿ ಇಲ್ಲುಗ ನಾಯಿ ಇಲ್ಲಗ ಅಪ್ಪಿಯರ್ ನೆಪ್ಪುನೆ ನಾಯಿ ಬುಕ್ಕ ಉಳೈ ಬತ್ತ ಆಸಿಗೆ ಅಡಿ చెప్పారు. ನಿಗಲು ಓಲ್ಲ ಆಟ ಉಂಡುಂದಂಡ ಆಟకు ಬಾರಂಡು, ಕೋಲ ಉಂಡುಂದಂಡ ಕೋಲకు ಬಾರಂಡು, ಮದಿಮ್ಮೆ ಉಂಡುಂದಂಡ ಮದಿಮ್ಮೆಗೆ ಬಾರಂಡು, ಕುಟುಂಬ ಪೂರದಲ್ಲೇ ತಂದು ಬಾರಂಡು. ಎಂಕು ಮದಿಮ್ಮೆ ಸಾವು ಒಲ್ಲ ಉಂಡ. ಜೈಕೆ ನನ್ನ ನಾಯಿ ಅನ್ಪುನೆ ನಾಯಿ. ಒಂಜಿ ಪುಚ್ಚಗಾಲ ಉಳ ಎತ್ತದ ತಿನಿಯರ್ ಎಡ್ಡೆ ಎನ್ನುಂಡು. ಎಂಕು ನಿಕ್ಲು ತಿಂದು ಒರಿಂಡ ಇನ್ನೊಂಜಿ ಈತ್ ಬಟ್ಟಲ್ದು ಪಾರ್ದು ಅವಳ ಎಳ್ಳು ಮುಳ್ಳು ಗಂಜಿನ ಒಟ್ಟು ಬೆರಕೆ ಮಲ್ತು ಬಾಂಡು. ನಿನ್ನ ಶರೀರಗು ಓ ಪಥ್ಯ ಆಪುನ ಐನೇ ಕೊರ್ಪುಣಿ ಅತ್ತಂದೆ. ಅವು ತಿನ್ನ- ನಾಯಿ ಬಂಡದ ಐಕ್ ಕಲ್ಲು ಮುಳ್ಳು ಮಾತ ಇನಿ ಮುಟ್ಟ ಕೊಡ್ತುಂಡೆ ಅಂಕಲ್. ಅತ್ತ ಆಂಡಲ ಎಳ್ಳು ಮುಳ್ಳು ಒಟ್ಟು ಬಂಡ ತಿನ್ನಾಗ ಕಂತುಡು ಗೊತ್ತುಂಡ. ಓ ಮರ್ಲೇದಿ ನಿಕ್ ಗೊತ್ತುಂಡ, ಏಡ್ದ ಮಾಸಗು ಒರ್ಮಣುದು ಕಡತ್ತು ನಿಕೈಕೆ ಎಳುವೆ ಪಾಟ್ನೆ ಮಾಸ ಕೊಂಡು ತೋಡಿರ ಮರ್ಲ ಪರಬ್ಬಾಗ ಬಂದ ಪರಬ್ಬೆ ತಿನ್ ಪುಣ್ಯ ಕುರೆ ಕಟ್ಟಿದ್ದು ಸಾಯಿಪುಂಡು ಬೊಕ. ಯಾನು ತಿನ್ನಂದೆ ನಿಕಲಿಗೂ ಕೊಡ್ಪುಜ. ನಿರ್ಣಯ ನಾಯಿ ನಿರ್ವೇಚನ ಅನ್ಪುಂಡು. ನಾಯಿಗೂ ಪುಣ್ಯ. ಅಂತಂದು ಈ ಈತ ಮಾತ ಮಲ್ತಿಲ್ಲ, ಎಂಕ ಬೇಜಾರಾಯ್ತು. ಬೊಕ ಬೇಜಾರಾಯಿಂದ. ಆಂಡ ಇನಿ ಕಾಲು ಏರ್ನ ಪಾತ್ರೆಗೆ ಎಂಕ. ಏರ್ಂದೆ ಎಂಕ್ ಪನ್ಪುನೆ. ಏರ್ನ ನಂದು ಹೊರಡ್ಚಿ. ಏರ್ನ ಸಪ್ತಮಿ ಫಂಡ ಏರಿ. ಹಾ, ಏರಿ. ಇತೆ ಬರಿತೆಲ್ಲದ ರಾಜಕುಮಾರ ಅತೆ. ಹಾ. ಒಂಜಿ ಎಂಚೆಂಚಿನ ಬರಿತೆಲ್ಲ ಸಂಧಾನ ಮಲ್ಪೆರ ಪೋತನಂಚಿನ ಸಪ್ತಮಿ. ಖಾಲಿ ಸಪ್ತಮಿ ಅತ್ತು ಯುವ ಯುವ ಸಪ್ತಮಿ. ಸಪ್ತಮಿ. ಹಾ. ಏರೇರ್ನ ಇಲ್ಲಿ ಬಿತ್ತನ್ನು ಲಗಾಡಿ ಕೊರಿಯಲ್ಲ. ಸಪ್ತಮಿ ನೈ ಯುವ ಸಪ್ತಮಿ ಬೋಲೋ ಬುಟ್ಟ. ಯುವ ಸಪ್ತಮಿ. ಹಾಲು ಫಂಡಿನ ಫಾತೆರ ಕೇಳಂದೆ ಬೊಕ್ಕ ಏರು ಬಣ್ಣ ಫಾತೆರ. ಒಂಜಿ ಲೆಕ್ಕ ಬರ್ಲೆ ಈತ್ನೇಟ ನೀ ಹತ್ತಡೆ ಅನ್ನು ದೇವರೇ ಸರಿಯಾದ ಬೇಲೆ ಮಲ್ತದೆ. ಏರನ್ನ ಪಾತ್ರಕ್ಕೆ ಏನೊಚ್ಚಿ ಎಂಗ ಹಾಕೊಚ್ಚಿ ನಾಯಿಂದಂಡ ನಾರಾಯಣ ದೇವರಿಗೆ ಸಮಾನ ಎತ್ತರಿನಕಲು ಬಂತೇರು ಅಂಚಿನ ಅಲ್ಪ ನಾಯಿರ್ದು ಕಡೆ ಮಲ್ತೊಂದುಲ್ಲ. ಯಾನಂಜಿ ಸೇಪ ನೋಡ ಈರ್ ಎಂತು ಈರ್ಡ ಈತೇಪುಣೆ ಈರ್ನ ಸಕಲ ಸರ್ವಸ್ವಲ್ನ ಬುಡ್ದು ಮಾತ ಪೋತೇರು. ಅಂದ್. ಈರ್ನ ಕುಟುಂಬದ ಕುಟುಂಬದಾಕಲು. ನನ್ನ ಈರೆಗೆ ಏರುಂಡು. ಏರುಂಡು. ಇತ್ತಿನೇನು ಸೈನಾಡೆ ಮುಟ್ಟ ಒರಿತೊಲ್ನೆಜ್ಜೆರೆ. ಎಂಚ? ಧರ್ಮಗೂಂದೆ ಯಾಳ್ನ ಸಾಧಾರಣ ಈ ತುಣ್ಪೆ ಆಯೇಲ ಒಂಜಿ ಈ ತುಣ್ಪೆ ಈರ್ಲೊಂಜಿ ಈತ್ ನಿಂಗ್ ಬಾರಿ ಅಂದ ಅತ್ತೆ ಅಪ್ಪಾಗ ಅಪ್ಪಾಗ ಇಚ್ಚಿನ ಬುಚ್ಚೆ ಬಾತೆ ಅಕ್ಲು ಉಣ್ಪುನ ಈರ್ ನಿಂಗುಂಡು. ಉಪ್ಪಾಡು ಉಪ್ಪಾಡು. ಅರ್ಧ ತಾರಿ ಕೂಲಿಜ್ಜತೆ ಎಂತ ಉಂಡೆ ಅಂಚನ. ಬುಳುಂಕ ಆನೆಗೆ ಕೊರ್ಲೆಕ ನಿಂಗುಣ. ಅಂದ್. ಅಚ್ಚರೆ ಇತ್ತೆ ಧರ್ಮಗಾಯಿಗೆ ಈತಿತ್ತು ಗಂಜಿ ದಾಯಪಾಡು ನಾಯಿನ ತೀರು ಸಾಂಕುನ ಉದ್ದೇಶ ದಾದ. ಏ, ಇಲ್ಲ ರಕ್ಷಣೆ ಮಲ್ಪೋಡು. ಅಂದ ರಸನ ಅನ್ಪೆರೆ ಎಂಕ್ ತೀರುಜಾ. ತೀರುಜಾ. ಯಾನು ಬುಕದೆ ಸಾವು ಗುಪ್ಪುನ ಮುಲ್ಪ ಅಥ. ಎಂಕ್ ಬೋಡೈನಿ ಯಾನು ಒಂಜಿ ನಮ್ಮ ಇಲ್ಲಿನ ಕಾಪಿಯರ ತೀರ್ತಿನ ಮಣ್ಣಿನಿಯರ ಮಣ್ಣಿನಿಯರ ಪುಣ್ಯ. ಯಾನು ತಿಂದು ನಾವು ಫಲಕ್ಕು ತಿಕ್ಕುವ. ತಿಕ್ಕುವ. ಅಂದ ಇಯಾವು. ಬೊಕ್ಕ ಇಯಾವು ಬಿದಾಯಿಗ್ಲ ಇಯಾವು ಉಲಾಯಿಗ್ಲ ಇಯಾವು. ತೂಲೆ ಬಿದಾಯಿಡ್ ಇಂಬಿಯ ಕೊರೆಪ್ಪುನತ ಬೊಲ್ಪು ಮುಟ್ಟ ಇಂಬಿಯ ಕೊರಪ್ಪುನದಾಯ್ತೆ ಇಂಬಿಯೆ ಕಲ್ವೇರು ವರ್ಪೇರ್ನು ಕೊರೆಪ್ಪುನತ್ತು ನಮ್ಮ ಉಲೈ ಜಪ್ಪು ಜನ. ಅಂದೆ. ಇಂಬಿಯಾಗ ಬಿದಾಯಿಡ್ ನಿದ್ರೆ ಯಾರ್ಪುಜಿ ಐಕ್ ಬೋಡಿಗೆ ಆಪ್ನೆಕ್ ಇಂಬಿಯ ಕೊರೆಪ್ಪುನೆ ಯಾನೇನು ಎನ್ನನಂತು ಬಿದಾಯ್ ಬರ್ದಿರಿ ಮುಕ್ಕುಲ್ಲ ಉಲೈ ಜಪ್ಪಿಯರ ಅಲ್ಲಿಂದ ಅಪಕಂಬಿಯನ್ನ ನಂಜಿ ದಿಯೋಲಿಯ ಮ್ಯಾನೆ. ಇಂಬಿತೆ ನಾಯ್ದ ಮಗೆ ಎಂಕ್ ಬೋಡದ. ಬೋಳು ಈರ್ನಿಲ್ಲ ಕಂಡ್ಯರ ಎಂಚಿನ ಉಂಡು. ಅವ್ವ. ದಾಯ್ತುಂಡು ಈರ್ಡೈತಿನ ಅಂಗ ಅಂಗಲ ಬರತ್ತ ಅದು ñೊಟ್ಟ ಅದು ಬೋತುಂಡು ನನ್ನ ದಾಯ್ತೆಗೆ ಈರ್ ಒಂತೆ ಬಂಗಾರಪ್ಪು. ಒಂತೆ. ಬಂಗಾರಗೆ ಕಮ್ಮಿ ಆತಂಡಿತ್ತೆ. ಅಂದ. ಇತ್ತೆ ಐವತ್ತೆನ್ಮ ಸಾರನ ದಣ್ಣ ಬುಕ್ಕ. ಇದು ಪುಚ್ಚೆ ಓಡೆ ಬರ್ತದೆ. ಬಜ್ಜಿ ಕಮ್ಮಿ ಆತಂಡ. ಪುಚ್ಚ ಮುಳಿಯದಾಗಲೊಟ್ಟಿಗಿತ್ತದು. ಇದು ಈ ಪುಚ್ಚೆನೇನ ಅತ್ತು ಬಂಗಾರದ ಬೇಲೆ. ಅಜ್ಜೆರೆ ವಿಷಯಕ್ಕೆ ಇತ್ತೆ ನನ್ನ ನಮ್ಮ ಇನ್ ಮಾತ ಪತ್ತೊಂದ ಈರ್ನಿಲ್ಲಡಿ ಏರ್ ಕಳುವೆ ಬಕ್ಕ ಈ ಪುನಗ ಯಾನ ಪುನಗ ಬರುವೇರ ಯಾನ ಪುನಗ ತನ್ನ ಈರು ಪುನಗ ಇರ್ನಿಲ್ಲಡಿ ಏರ್ ಬರು ಏರ್ ಬರುವೆ ಅಂಚ ಇಂದು ಬೊಡ್ಚಿ ಉಂದೆತ್ತ ಒಂಜಿ ಖರ್ಚಿ ಒರಿಯುಜ ವತ ದೊಂಕುದು ಬಿದೆ ಐಕು ಕಸ್ನೆ ಬಂಜಿದ ಇಟ್ಟೆ ಮತ್ತೆ ಅವೇ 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 ಆಡಿಗೆ ಆಡಿಗೆ ಪಿಂಕೆರೆ ಶುರುವಾತು. ಚೋಲಿ ಜಾರಿಯರ ಶುರುವಾತು ಅಂದ್ ಅಂದ್. ನನ್ನ ಇಡೀ ಇಡೀ ಮೇಲ್ಗಾದದ ಇಡೀ ಪುರಿ ಮೇಪುನ ಪೋಪುಂಡು ಐಜಿ ಮೀ ಪುಳ್ಳಜ್ಜೆ ಸಾ ಕೈತಡೆ ಉನ್ನಗ ನಾಯಿ ನಾಯಿ ಮುರಿ ವರ್ಪಿ ಜನರ್ದು ಜಾಸ್ತಿ ಮರ್ದು ಐಕೆ ಖರ್ಚಾಂಡ ಬೆರಿಬತ್ತಿ ಬೆರಿಬತ್ತಿ ನಾನ ರಡ್ಡು ಫಾತೆರ ನಿಕ್ಕು ಪಣ್ಯಾರೆ ಏತು ತೀರ್ನು ಆತು ಫಂಡೆ ಕೂಡ ನೀ ಈ ನಿಕ್ಕು ನನ್ನ ಸರಿಯಾಯರ ಅವಕಾಶ ಇಜ್ಜಿ ನನ್ನಡ್ದು ಬಿತ್ತು ಒಂಜಿ ಗಳಿಗೆ ಎನ್ನ ಇಲ್ಲಲು ಪಿದೈ ಇತ್ತಂದಾಂಡ ನಿನ್ನ ಬೀಲೋಡು ಮೂಜಿ ಸುತ್ತು ಬೀಜದ ಅರಬ್ಬಿ ಸಮುದ್ರ ದನಿಕ್ಕಿಲ್ಲ ಈತನ ಅಜ್ಜರೆಯನ್ನು ಮೂಕಿಡು ಬಣಂತೆ ಇತ್ತ ಭಕ್ತಿಡು ಬಣ್ಪೆ ಪಂಡಿ ಕೊರಿ ಬತ್ತಿ ದೀಪ ಭಕ್ತಿರು ಪನ್ಪಿನತಿ ಬತ್ತಿ ದೀಪ ಮಗ ಈ ಪಂಡಿ ಕೊರಿ ಪಾತೆರಲ್ಲ ಕಟ್ಟಿ ಕೊರಿ ಬುತ್ತಿಲ ಶಾಶ್ವತ ಅಪ್ಪ ಇರೆಗೆ ಏರ್ ಬಂಡದ ಕೊರ್ನಿ ಯಾನ್ ಬಂಡದೋರ್ನ ಅಂದಾಯಿನ ಮಂಡ ಬಂಡದೋರ್ನ ಪಂಡದು ವರ್ತನತ್ತು ನಮ್ಮ ಒಂಜಿ ಊರ್ದ ಪುಚ್ಚೆನೇ ಇತ್ತದಾಗ ಅಲ್ಲುಟ್ ನಂಬೇರ ಅವು ಮಹಾರಾಷ್ಟ್ರದ ಪುಚ್ಚೆ ಜಾಗ್ರತೆ ಅನ್ಪುಳ್ಳಿ ಮಹಾರಾಷ್ಟ್ರದವಾಡು ಊರ್ದವಾಡು ಪುಚ್ಚೆ ಪುಚ್ಚೆನೆ ಅವ ತುಲ ಊರ್ದ ಪುಚ್ಚೆ ಅಂಚೆ ಪಿಂಟ ಉಂಡ ಅವು ನಂಬಿಕೆದ ಪುಚ್ಚೆ ನಿನ್ನ ಇತ್ತು ಇತ್ತು ಅಂಚಿನ ನಂಬಿಕೆ ಹೆಂಗಿದೆ ಮುಗಿದುಕೊಂಡು ಒಂಜಿ ಗಳಿಗೆ ಇಲ್ಲ ಚಂದ ಆಲೋಚನೆ ಒಂಜಿ ಗಳಿಗೆ ಒಂಜಿ ಆಲೋಚನೆ ಬರ್ತು ಗಂಜಿ ಬಂಡಲ್ಲ ಒಂಜಿ ಕೊಡ್ತಾತ್ತ ನೀ ಅರ್ಥ ಮಾಡ್ಕೊಳ್ಳೆ. ದಾಯಗಿಲ್ಚಿ ಪಗಿಲರ ಇಂಚಿನ ಪಿರ ಊರ್ದ ಯಾರ ದೊಂಕಿಲೆ ಅವು ಪುಚ್ಚೆ ಅವು ದೊಂಗದಿನ ಅವು ಭಕ್ಷಿ ಇಲ್ಲ. ನಾಯಿಗೆ ರಡ್ಡು ಬೆಟ್ಟು ದೊಂಕಿ ಬಲ್ಲೆ, ಬಲ್ಲೆ. ನಾಯಿಗೆ ಎಂಚ ನಾಯಿನ ಬಿದಾಯಿ ಬಾಡ್ನಿ ನನ್ನ ಎಂಚಿನ ಹತ್ರ ನಮ್ಮನೆ ಕಳುವೆರೆ ಗುರು ಚೋಮೆ ಪುಳಿದಿನ ರಕ್ಕಸೆ ಕಳುವೆರೆ ಕೂಟನು ಕಟ್ಟದು ಚೋಮೆ ಆಯ್, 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 ಆಯ್. ಕಳುವೆರೆ ಗುರು ಚೋಮೆ ಉಳದನೆ ರಕ್ಕಸೆ ಕಳುವೆರೆ ಕೂಟನು ಕಟ್ಟುದು ಚೋಮೆ ಕಳುವೆರೆ ಕೂಟನು ಕಟ್ಟುದು తెల్లద ఊరును బలపున పొర్తుడు తెలద ఊరును బలపున పొర్తుడు ఉలతంగు బలి పెరెందు కడువెర గురు చోడే ఉలదిన రక్కదే కడువెర కూటను కట్టుదు చోబే ಚೋಮೆ ಗುರ್ತಾನೆ ಕಳುವೆ ಚೋಮೆ ರಕ್ಕಸೆ ದತ್ತವಾಡ್ನೆ ಮುಜಿಗಾಸ್ತೆ ಪಟ್ಟಿಂಗೆ ಪೂರ ಫನ್ಪೇರು ಏತು ಪುದರುಡು ಪುದರತ್ತವು ಕಲ್ವೇರೆಗೆ ಫನ್ಪುನಿ ಅಂದ ಅಂದ ಇರೊಂಜಿ ಪಾತೆರಗೇನು ಬೇ ಎಂಚವು ನಮ್ಮ ಇತ್ತ ವಾಕಾಲೋಡುಲ್ಲ ವಕ್ಕಾಲ ಕಲಿಯುಗಟ್ಟುಲ್ಲ ಅಂದ ಕಲಿಯುಗಟ್ಟು ಸತ್ಯ ಧರ್ಮಡು ನಡಪರ ಸಾಧ್ಯ ಉಂಟಾ ಇಜ್ಜ ಇಜ್ಜಿ ಇತ್ತ ಕಂಡದು ಮಂಡಾಕದೆ ಬದುಕುನಾಗ ಬಿಲೆ ಮೂಲು ಅಂದಬಾ ಎನ್ನ ಪುದರ್ ಸೋಮೇನ ಮುಖ ಹತ್ತು ಮುಖ ಚೋಮ ಯಾನೆ ಜನಾನಂದ ಗೊತ್ತುಂಡ ಜನಾನಂದ ಎನ್ನ ಪುದರ್ ಜನಾನಂದೆ ಎಂದು ಅವ ಎಂಚ ಬಂಡ ಹಾ ಎನ್ನ ಅಪ್ಪೆಮ್ಮೆ ದೀನ ಪುದರ್ ಅದು ಕಂಡು ನಾವೆಂದು ಜನಕ್ಲೆಗ್ ಆನಂದ ಕೊರಿಯರುಂಡ ಅಂದು ಜನಕ್ಕುಲೆಗೆ ಆನಂದ ಕೊರಡು ಪನ್ಪುನ ಉದ್ದೇಶೋಡು ಆ ಪುದರ್ ದೀನಿ ಹಾ ಅಂಡ ಐಗುಲ ಮಟ್ಟೊಟ್ಟು ಕಲ್ಪರ ಬಾಯ ಹಾ. ಕಲ್ಪರ ಪಣ ಹೋಗ್ಬೋಡು ಬಂದೇರು. ಪಣ ಉಂಡ ಬಡಪತ್ತು ಉಂಡ್ರ ಒಂಜಿ ಪೊರ್ತು ನುಪ್ಪಿಜ್ಜಿ. ಅಂದಪ್ಪ. ದಾದಾಲ್ಪುಣಿ. ದಾದಾ. ಕಲ್ಪರ ಇದ್ಯಲಜ್ಜಿ ಬೇಲೆ ಬಾಯ್ ಬೆನ್ಪಾಯರು ಸಂಬಳ ಕೊರಿಯರ. ಇಜ್ಜ. ಸಂಬಳ ಕೊರ್ನಕ್ಕೆ ಕೆತ್ತಂಡೆ ದಿಯರು. ಓ. ತೆತ್ತೊಂಡೆ ಆನ್ಲ ತಿರ್ಗದ್ ಕೊರ್ಜಿ. ದೆತ್ತೊಂಡೆ ದಾಯೆ? ದಾಯೆ? ಏಪ ಏರು ಎಚ್ಚ ಪೆಟ್ಟು ತಿನ್ಪೇನಾ. ಆಯ್ ಮಲ್ಲ ಒಂಜಿ ಜನಾಪೆಗೆ ಪ್ರಪಂಚಡಿ ಎನ್ನ ಗುರುಕುಲ್ನಕುಲು ಪಣಂತೇರು. ಎಚ್ಚ ಬಿಟ್ಟು ತಿಂದಿನ ಕಲ್ಲೇ ಶಿಲೆ. ಶಿಲೆ ಆಪುಣಿಗೆ. ಅಂದಪ್ಪ. ಇಂದು ಓಡೆ ಶಿಲೆ ಆಪುನ ನೆಟ್ಟು ನನ್ನ ದಾಲ ಕೆತ್ತರೆಜ್ಜಿ ಕೆತ್ತುನಾತ ಕೆತ್ತದ ಆತನ್ ನೆಟ್ಟು. ಅಂದಪ್ಪ. ಸಯ್ಯಾಡು. ಓ. ಐಕ್ ತೀರ್ಮಾನ ಮಲ್ತೆ ನನ್ನ ಕಂಡುಣ್ಣೆ ಇಡ್ಡ ಅಂದು. ಕಂಡ್ಯಾರ ಅಂದು ಬಿದಾಡಿಯೆ ಇತ್ತ ಕಲ್ವೇರೆಗ್ಲ ದುಂಬುದ ಲೆಕ್ಕ ಒಂಜಿ ಮಲ್ಲ ಉಂದಿಜ್ಜಿ ಮೇರೆ. ಇಂಚಿನ ಮರ್ಯಾದಿಜ್ಜಿ, ಬಿಲೆ ಇಜ್ಜಿ. ಪ್ರಚಾರ. ಪ್ರಚಾರ ಇಜ್ಜಿ. ಅದ. ತಾನೇ ಗೊತ್ತುಂಡಿ. ಎಂಜಾವು. ಈ ಮಲ್ಲ ಮಲ್ಲ ಕಲ್ತನಕುಲು, ಎಡ್ಡೆಡ್ಡೆ ಪಣವುದಕುಲು, ಎಡ್ಡೆಡ್ಡೆ ಪುದರ್ದಕುಲು ಪೂರ ಕಲ್ವತನ ಸುರು ಮಲ್ತದು. ಎಂಕ್ಲೆಗ್ ಬಿಲೆ ಇಜ್ಜಿ. ಅಂದಪ್ಪ, ಎಲ್ಲಿ ಕಲ್ವರಿಗೆ ಮನೆ. ಒರಿ ಮಲ್ಲ ಕಲಾವಿದೆ ಕೊಲೆ ಮಲ್ತದ ಪಾಡಿಗೆ ಏತ್ ಜನ ಪ್ರತಿಭಟನೆ ಮಲ್ಪೇರು ಮಾರೇರೆ. ಯಾನ್ ಒಂಜಿ ಮೂಜಿ ಸರ್ತಿ ಉಲಾಯಿ ಪೋದು ಬತ್ತೆ, ನನ್ನ ಏರ್ಲ ಪ್ರತಿಭಟನೆ ಸಾವುಲ ಇಜ್ಜಿ. ಅದ. ಅಯ್ಯಡಂಚಿ ಪಾಂಡಂದತೆ ಕೆಲವು ಬೇಜಾರು. ಐಕ ಕಾರಣ ಎಂಜಿನ ಗೊತ್ತುಂಡೆ? ಎಂಚ? ಎಂಕಲ್ನ ಕಲ್ವೇರ್ನ ಸಂಘಟನೆ ಇಜ್ಜಿ. ಆತ ಶ್ಯಾ. ಕಲ್ವೇರ್ನ ಸಂಘಟನೆ ಮಲ್ಪರ ಮಲ್ಪೋಲಿ. ಕಲ್ವೇರ್ನ ಸಂಘಟನೆಗೆ ಅಧ್ಯಕ್ಷ ಅವರೇ ಇರಲ ಒಪ್ಪುಜಿ. ಅಂಚ ಭಾರಿ ಸಮಸ್ಯೆ ಉಂಡು. ಆತ. ಸಯ್ಯಾಡು. ಓ. ಬೊಕ ಒರಿಯನ ಒರಿಯ ಗರಿಯಾಗ ಎಂಕಲ್ ನೆಟ್ಟು ಸೇರುನ ಒರಿಯ ಕೊರಿಯಾಗ ಒಂಜಿ ಇಂದಾಪಣ ಆ ಒಂಜಿ ಕಟ್ಟೆ ಇಜ್ಜಿಂದು. ಅಂದಪ್ಪ. ಆಯ್ ಕಂಡಿಯೇ ಹಣಾತಿಗೆ ಬದುಕಿ ಅಂದ ಮುಗ್ಗಿ. ಆತಿ. ಬೊಕ್ಕರಿ ಕಲ್ವೆಲ್ಲಿ ಆ ಕಲ್ವಾಗ ತೀರನ್ನ ಪೊರ್ತುಡು. ಬೊಕ್ಕರಿ ಕಂಡದು ಕೊಣತ್ತು ಕೊರ್ಪುಣ. ಛೆ. ಆಯ್ಗೊಂಜಿ ಉಸರಿ ಜನ್ನ ವ್ಯವಸ್ಥೆ ಪೂರ. ವ್ಯವಸ್ಥೆ ಪೂರ ಮಲ್ಪೊಡಿ. ಎಂತ ಪುಡಿ? ಬೊಕ ಕಲ್ವೇರ ಅಪಣ್ಣ ಕಂಡುನ ಆತು ಸುಲಭ. ನನ್ನ ಕುಲ್ಲು ಎಂಟು ವಿಷಯ. ಕಲ್ವೇರಗೆ ಬಿಲೆ ಇಜ್ಜ ಮಾರ್ಯಾರ ಅಪಂಡ. ಕಲ್ವೇರ್ನೊಳಗೆ ಹುಷಾರಿ ಜನಗಳಿಗೆ ಕಂಡದು ಕೊಡತು ಹೊರಡೋದು. ಕಂಡದು ಕೊಣತ್ತು ಕೊರ್ಪುಣ. ಬೊಕ ಕಲ್ವೆ ಕಂಡನಾಗ ಒಲ್ಲ ಬೂರ್ದು ಮಿನಿ ಕೈಕಾರ್ಗದಾಲ ಅಂಡ ಆಗ ಒಂಜಿ ಅಪಘಾತ ವಿಮೆ ಪಂಡ ಕಲ್ವೇರ್ನ ಎಂಕಲ್ನ ಸಂಘಟನೆ ಇಂಕ ಮಲ್ಪಣ ಉಂಡು. ಉಂದು ಪೂರ ಉದ್ದೇಶ ಪೂರ ಮಲ್ಲ ಮಲ್ಲ ಉಂಡು ಎಂಕಲ್ನ. ತೂಕ ಎಂಕಲ್ನ ಒಂಜಿ ಸಂಘಟನೆ ಆಡ ಐದು ಒಕ್ಕ ತೂಪೆ. ಅವು ಸಯ್ಯಾಡು ಮಾರ್ಯಾರೆ. ಓ. ಇತ್ತ ದುಂಬುದ ಲೆಕ್ಕ ಕಂಡ್ಯರ ಆಪುಜಿ ಬಂಡತಿ. ಅಂದಪ್ಪ. ಕಾರಣ ವಿಜಯ ಒಂತ ರಾಜಕೀಯ ದಕ್ಕಲ್ನಲ್ಲ ಉಂಡು. ಅಂದ. ಅಂದಿ. ದಾನೆ? ವಾರ್ಯನ ಇಲ್ಲಲ್ಲ, ಇತ್ತೆ ಒಂಜಿ ಪಣವುಲ ಇಜ್ಜತಿ. ಅದ. ರಾಜಕೀಯ ದಕ್ಕಲ್ನ ಸುಮಾರು ಇಲ್ಲಡೆ ಬಾಯನ್. ಇತ್ತೆ ಪೂರ ಗೊತ್ತು ನಂಗೆ. ಒತ್ತುನ ಒಲ್ಪಾರ್ದ ಮೂಲು ಇಜ್ಜಿ ಏರ್ನಲ. ಅದ. ಮೂಲು ಒರಿಯ ನಲ ಇಜ್ಜಿ. ಅದ. ಪೂರ ಕೋಟಿಗಟ್ಲೆ ಮೂಲು ಸಾಲ ಮಲ್ತ ಪಿದೈ ದೇಶೋಡ್ ಬೋದು ಕುಲ್ಲುದ. ಅವಳು ಬರ್ದು. ಒರಿಯ ನಲ ಇಜ್ಜಿ. ಅಂದಪ್ಪ. ಆ ನೆಮುರನೆ ಓ ಮುಲ್ಪ ಒಂಜಿ ಒಂಜಿ ಒಂಟಿ ಇಲ್ಲಿ ಪುಣ ಮಾರ್ಯಾರೆ. ಅಂದು. ಆ ಪರಬ್ಬನ ಇಲ್ಲಡೆ ಪೋಪೆ. ಆಗ ಪರಬ್ಬೆ ಸಯ್ಯರೆ ಬೂರ್ದೆ ಮಾರೆ. ಒಂಜಿನ ರಮಾಣಿ ಇಜ್ಜಿ, ಜೋಕುಲು ಪೂರ ಪಿದೈ ಊರುಡಿ ಪುಣಗೆ. ಅವಳು ಒಂಜಿ ನಾಯಿ. ಎಂಚಿನೇ ಈರ್ ನಾಯಿ ಬನ್ಪರ್ ಮಾರ್ಯಾರೆ. ಅವು ನಾಯಿ ಎನ್ನ ಲೆಕ್ಕೊಡು ಐನು ಕೊಣತ್ತಿ ಬೊಕ್ಕ ಅವು ಮಾಸ ತಿಂತೀಜಿ ತೋಜು. ಏನನ್ ತೂದು ಒಂಜಿ ಬೆರಿವತ್ತ ಒಂದು ಬತಕಣ ಮಾರ್ರೆ ಒಲ್ಪ ಪೂರ ಬಾಯಿ ಬಾರ್ದನ್ನು ಗೊತ್ತಿಜ್ಜಿ. ಅವು ಕಳುವೆಲ್ಲ ಈಗೇನ? ಈಗ ಕತ್ತಲೆ ಬಂದು ಬಲ್ತದಿತ್ತ. ಅವು ಕತ್ತಲೆ ಬಲ್ತನತ. ಎನ್ನಲ ಒಂಚೂರು ಬಣ್ಣ ದಿಂಜ ಕಪ್ಪುಂದತ್ತು. ಮಂಡೆ ಮಾತ್ರ ತೋಜಿ. ಮಂಡೆ ಮಾತ್ರ ತೋಜಂದೆ ಬೊಕ ಜೀವಲ್ಲ ಎಲ್ಲ ಬಲ್ತನ ಅವಸ್ಥೆ ಮಿನಿ ಕೇಂದ ಆಂಡ ಆ ನಾಯಿ ಒಂಜಿ ಬಾಯಿ ಬಾರ್ದನ ಮಾರ್ಯಾರೆ ಚೋಲಿ ಇಜ್ಜಿ. ಅತ. ಅಂದಿ ಮೇಯ್ತ ಬರೋ ಅಂದೆ ಮುಲ್ಪ ಇಡೆ ಬರಂಕದನ ಬೆರಿಕ್ ಅಂದೆ ಇಡೆ ಕಾರ್ ಮುಟ್ಟಲ್ಲ ಇಜ್ಜಿ, ಚೋಲಿ ಇಜ್ಜಿ. ವಿಮೆದಲ್ಲ ತಿಕ್ಕಡ. ಒಯ್ಟ್ ವಿಮೆ ಅವು ಸಂಘಟನೆ ಇದೆ ಎಂಕುಲು ಆವಡ ಆತಿಜತ್ತ ಅವು ಸದಸ್ಯತ್ವನ ಪುರ ನೋಂದಾಯಿಸೇರ್ನ ಬೊಕ್ಕ ತಿಕ್ಕುದು ಆತ್ನಟ್ಟ ದಾಲ ಇಜ್ಜಿ. ಬೊಕ್ಕ ಎಂಕಲ್ ನಟ್ಟು ಇತ್ತ ಒಂಜಿ ಎಂಕಲ್ ಒಂಜಿ ಹೊಸ ಯೋಜನೆ ಪುರ ಪಾಡ್ದ. ಎಂಚು? ಕಲ್ವತನದ ತರಬೇತಿ ಶಿಬಿರ ಪುರ ಅಲ್ಪ ಅಲ್ಪ ಮಲ್ಪೊಡು ಅನ್ನೊಂದು. ಅವು ಎಂತ ಚೂರು ಜೋಕ್ಲೆಗ್ ಪುರ ಎಂಕಲ್ನ ಕಲ್ವೇರ್ನ ಜೋಕ್ಲೆ ಮಾತ್ರ. ಅಂದಾಜು. ಅಕ್ಲೆ ಪುರ ಒಂಚೂರು ಅಭ್ಯಾಸ ಆವಡು. ಸಯ್ಯಡ್ ಮಾರ್ಯಾರೆ. ಈ ನಾಯ್ದ ಅವಸ್ಥೆ ಒಂಜಿ ಕಂಡ್ರಲ್ಲ ಇಜ್ಜಲ್ನ ಕಾತನ್ ಕಾಲ ಇಜ್ಜಂದ ಬೊಕ್ಕ ಯಾನು ಸೀದಾ ಆರ್ನಡೆ ಪೋಯಿಂದು. ಲಲಿತ ಕಳತಾರ್ನಡೆ. ಅಲ್ತಲ ಕಂಡಿನ. ಅಲ್ಪಡ್ದ ಕಂಡಿನ ದಾಲೆಜ್ಜಿ, ಒಂಜಿ ಪಿಲಿತ್ತ ಚೋಲೆ ಇತ್ತು. ಐನು ಕಂಡೊಂದು ವಸ್ತು ಸಯ್ಯಡ್ ತೂಕ ನೆಟ ಪೋಯಿ. ಆತಿ. ಆ ಮುರನಿದ ಇಲ್ಲಡೆ ಒಂಜಿ ಕಣ್ಣು ಬಾರ್ದ ಮಾರ ಆ ಪರಪ್ಪಡ ಆಸ್ತಿ ಉಂಡಿ. ದೊಡ್ಡ ಪಣವ ಇಪ್ಪೊಡು. ಒಯ್ತು. ನಾಯಿನ ಮುಗಿತ್ತುಂಡ. ಆ ನಾಯಿ ಒಂಜಿ ತೂಕ ಒಂಚೂರು ಓಲನ್ಲ ಕಂಡು ಬೊಬ್ಬ ಎಣ್ಣೆ ನಾ ನಾಯಿ ಬರ್ತದೆ. ಆತಿ. ಅದೇ ಪೋತು. ಎಂಚಿನ ತೂಪುಣ ಎಂಚಿನ? ಇದೆಲ್ಲಿಗೆ ಇದೆಲ್ಲಿ ಇದ್ದ ಒಂಚೂರು ಪಾತ್ರ. ಆನಿ ಒಂಜಿ ಕೆತ್ತದೆ ತುಂಡು ಮಾರ ಇಂಚಿನನೆ ನಾಯಿ. The ಈರ್ನ ಒಂಜಿ ಕೆತ್ತದೆತ್ತುಜ. ಅವು ಅಗ್ಗಿದನಾಗ ಚೀಪೆ ಚೀಪೆ ಎತ್ತೆ. ಇರೇದಲ್ಲ ಸಕ್ಕರೆ ಕಾಯಿಲೆಂಡ. ಸಕ್ಕರೆ ಕಾಯಿಲೆ ಇತ್ತು ನತ್ತು ಯಾನ ಕಂಡ್ರೆ ಪೋಯಿನಲ್ಪ ತಾಯಿ ತುಚಿದಿನಿ ಸಕ್ಕರೆದ ಡಬ್ಬಿ ಮೇಲೆ ಊರ್ದಿತ್ತು. ಅಂಚ. ಎಂಚಾದ ಚಿಪೆ ಚಿಪೆ ಇದೆಲ್ಲಿ ತಾನೆ ನಿಗ್ ಇರ್ ದಾಯ್ತ ಬೇಲೆ ಅಲ್ಪುಲೆ ಕಂಡು ಬೆಟ್ಟದ ಬೇಲೆ ಇದ್ದೀರಿ ದೈ ಅತ್ತು ರಾತ್ರಿನೇ ತಿಕ್ಕುವಾರ ಪಗೆಲ್ ತಿಕ್ಕುಜಾರ್ ರಾತ್ರಿನೇ ತಿಕ್ಕರೆ ಎಂಚಿನ ಮಾರ ಎಂಕಲ್ ಪೂರ ಒಟ್ಟಿಗೆ ಬಾರಪ್ಪಣ ಒರಿಯರಿಯನೆ ಬೋಪಣ ಕಂಡ್ರೆ ಓ ಅಂದ ಬೊಕ ಮಾತೆರ ಪಾರ ಎಂಜಿನ ಯಾನು ಒಂದು ವಾದ್ಯರಿ ಪರ ಓಪಣ ಅದೇ ಈರೆಗ್ ಇಂಚಿನ ಗ್ರಾಮ ಈತೆ ದಿಕ್ಕುದು ಕಂಡೋಡುಂದಲ ಉಂಡ ಎಂಚಿನ ಮಾರ ನಿಗ್ಲೆ ಗಲಾಟೆ ಆಪುಜ ಒಂಜೇ ಗ್ರಾಮ ರಡ್ ತಂಡದಕ್ಲು ಕಂಡೇರ ಎಂಚಿನ ಮಾರ ಎಂಕಲ್ ಎಂಜಿನ ಚಿಕ್ಕ ಮೇಲ ಒಂಜಿ ಭಾಷೆ ಜನ ನಾಯಿ ಮಾರ ಗಲಾಟೆ ಆರು ಚಿಕ್ಕ ಮೇಲನೆ ಕಲ್ವೇರ್ ನಕ್ಲು ಕಲ್ವೇರ್ ನಕ್ಲು ಒಲ್ಲ ಕಂಡೋಲಿ ನಿಗ್ಲ ಕಲ್ವೇರ್ನ ಒಕ್ಕೂಟ ಉಂಡ ಓ ಒಕ್ಕೂಟ ಉಂಡ ಕಲ್ವೇರ್ನ ಒಕ್ಕೂಟ ಇಜ್ಜಿ ಇತ್ನಟ ಇಜ್ಜಿ ನಾನು ಆವಡು ಮಲ್ಪೋಡು ಒಂಜಿ ಪೂರ ಪ್ರಯತ್ನ ಉಂಡು ಕಾರ್ಯಪ್ರವೃತ್ತಿ ಈರೇನ್ ಸೇರ್ಸವ ಈರೆ ಬಲ್ಪೆರ್ಲ ತೀರನ್ ತಾನೆ ಇದೆಲ್ಲಿಗೆ ಕುಲ್ಲುಲೆಗೆ ಬೊಚ್ಚು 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 ಒಳ್ಳೆ ಬಾತೆ ಕೂಡ ಕೂಡ ತುಚ್ಚಾರ ಬುರ್ಚಿ ನಿಕಾನಿದ ಕೆತ್ತದ ರುಚಿ ತಿಕ್ಕದ ಲೈಕಿ ಒಂಜಿ ಬೇಜಾರುಂಡು ಬೇರೆ ಬದಲಾತನ ಕೆತ್ತದಿಂದ ನಾಯಿ ಒಂಜಿ ಬಜಿ ಬಜಿ ಪಾಪ ಆತಂಜಿ ಬಾರಿ ಬೇಜಾರುಂಡು ಬೇರೆ ನಿನ್ನ ಮೋನೆ ತೂನಗ ಏರ್ಲ ಪೋರ್ತದ ಬಲಿಪೇರ್ ಮಾರೆ ಈ ಈತ ಸಾಧು ಆತದ ಅದೇ ಬಾರಿ ಬೇಜಾರುಂಡು ಬೇರೆ ಬೇಜಾರು ದಾದ ಎಂಡ ಪಂಡ್ ದಾ ಯಾನ್ಲ ಒಂಜಿ ಬೇಜಾರು ಉಲ್ಲೆ ದಾಯ ಪಂಡ ಎಂಕ್ ನಿಜವಾದ ಎನ್ನ ಸ್ಥಿತಿ ಇಂಚಾಣ ಇಂಚಾತ್ ಯಾನ್ ಒಂಜಿ ಎಡ್ಡೆ ಕಲ್ತದ ಮಲ್ಲ ಜಾಗೆ ಬೋಡು ನೆಂಜಿರಿತ್ತೆ ಏಪ ನಾನು ನನ್ನ ಅಸ್ತ್ಯಾ ದುಂಬು ಅಂಡ ಎನ್ನಾನೆ ಬರಟ್ಟು ಕಣ್ಣು ನಾವು ಅದು ಬೋಡು ನಿನ್ನಲ್ಲ ಒಂಜಿ ನಾಯ್ದಲ್ಲ ಕತೆ ಕೇಣಗ ಕಡೆ ಎನ್ನ ಪುಳ್ಳಿ ಎನ್ನ ನಾಯ್ದನೇ ಜನ್ಮ ಈರ್ನವಳೆ ಏನಾಡ್ದು ಕಡೆ ಅಂಡತ್ತ ದಾನೆ ಅಲ್ಪ ನಾವು ಪನಿಯರ ಪುಜಿ ಏರೇರಿಗೆ ಬ್ರಹ್ಮಿ ಬೇರೆ ಈರಾನಿ ಕಂಡೆರಾತು ಜರ ಅಂದು ಅವು ಇಲ್ಲಲೇನು ಬಾರಿ ನಿಷ್ಠೆ ಬಾರಿ ಒಂಜಿ ನ್ಯಾಯಯುತವಾದ ಬೇಲಾಲ್ತು ಇಂತೆಂ ಬೇರೆ ಎಡ್ಡೆ ಎಡ್ಡೆ ವಿಷಯ ಏನಂತ? ಅವು ನ್ಯಾಯಯುತವಾಯಿನ ಬೇಲೆ ಮಲ್ಪಣವು ನಾಯಿಗೆ ನಿಯತ್ತು ಇಪ್ಪುಣ ನಿಷ್ಠೆಗೆ ನಾನೊಂಜಿ ಬುದಾರಿ ಏರು ನಾಯಿ ಅಂದ ಆ. ಎಂಗ್ ನನ್ನ ನಿಷ್ಠೆಗೆ ಒಂಜಿ ಸವಾಲ್ ಪೂರ್ಣತೆ ಆ. ನನ್ನ ತೊರ್ತು ಪಿದಾಯಿ ಮಾಡಿ ಬೇರೆ ನಾಯಿನ್ ನಾಯಿನ ಬಿದಾಯಿ ವಾಡ್ನ ನಾಯಿ ಏರು ಮಾರೆ ಅವು ಅವ್ ನಾಯಿ ಬಿದಾಯಿ ಬಣ್ಣತ್ತು ಬೊಗ ಅಲ್ಪ ದೆತ ಪಾಡ್ನ ಒಂಜಿ ಪುಚ್ಚೆತ ಪಾತ್ರೆಗೆ ಎನ್ನ ಯಜಮಾನ್ರೆ ನನ್ನ ತೊರ್ತು ಬಿದಾಯಿ ಮಾಡಿ ಹಾಯ್ ನಾನು ಉಪ್ಪು ತಿನ್ಪುಣ್ಣ ಬಂಜಿಗೆ ಮಣ್ಣು ತಿನ್ಪುಣ್ಣ ಹೇ ಒಂಜಿ ಪುಚ್ಚೆದ ಪಾತೆರಕ್ಕೆ ಎಂದು ಏತೆಡ್ಡೆ ನಾಯಿ ಈ ಹೆಚ್ಚಿನ ಒಂಜಿ ಈತು ಮಾಸ ಛೆ, ಎಂಚಿನ ಒಂಜಿ ಸಚ್ಚಾರಿತ್ರ್ಯವಂತ ನಾಯಿ ಇಂಚಿನ ಒಂಜಿ ಶುದ್ಧ ಚಾರಿತ್ರ್ಯದ ನಾಯಿನ ಪಿದೈ ಪಾಡೋಡು ನಾಂಡ ಆಗ ಬಾಸಣ್ಣ ಬರಬಾಗ ಎಂಕ್ ಎಂಕ್ ಈರೊಂಜಿ ಉಪಕಾರ ಅಲ್ಪಾರ ಉಪಕಾರ ದಾನ ಆವಡು ಪನನಿಕ್ ಯಾನೆ ಎಲ್ಲ ಸೈನಗ ಎಂಕೊಂಜಿ ನೆಮ್ಮದಿ ಇಪ್ಪುಡು ಒಂಜಿ ನಾಯಿಗೆ ಒಂಜಿ ಪೊರ್ತುಡು ಉಪಕಾರ ಮಲ್ದ ಈರ್ ಪಿರ ಇಲ್ಲಡೆ ಕಂಡೆರರು ಬೊಚ್ಚ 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 ಬೊಚ್ಚ. ಆ. ಅಬ್ಬೆ. ಇಂಬಿ ತುಲೆ ರುಚಿ ತಿಕ್ಕದಂಡ ಇಂಬ್ಯಾಗ ಒಂಜಿ ಕೆತ್ತ ಇಡೀಕ ತಿನ್ಪೆ ಬಲ ಅನ್ನು ಬೊಚ್ಚಿ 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 ಅಂಚತ್ತು ಬೊಕ? ಈ ಸರ್ತಿ ಈರೆ ನ್ಯಾನೆಲೆ ತೋಪುಂಡು ಲೆತೋಪುಂಡು? ಕಂಡೋಡು ಓಲ್ಲ ಕಂಡನಾಕ ಅಕ್ಲೇರ್ಲ ಬತ್ತೆರ್ದ ಅಕ್ಲೆಗೆ ಅಂತುಚ್ಚ ನಿಕೊಲ್ಲ ಮರ್ಲೆ ಅತ್ತು ಮಾರೆ ನಿಯತ್ತಗ ಕುಡೊಂಜಿ ಪುದರಿ ನಾಯಿ ಇಂದು ಪನ್ಪ ಇತ್ತೆ ಪನ್ಪ ಎನ್ನ ಇಲ್ಲಡೆ ಬಲಿ ಕಂಡುಲೇಂದು ಏರ್ಲ ಕಂಡುನಾಗ ತಡ್ಯಾರ ಬತ್ತೆರ್ನ ಅಕ್ಲೆ ತುಚ್ಚಿ ಬೇ ಅನ್ಪ ಅಂಚತ್ತು ನಿಕ್ ನುಪ್ಪು ವಾಡ್ನೇರ್ದು ಎಲಿಪಾಸನ ವಾಡ್ದು ಕೊರ್ತೋಲು ಅಂಚತ್ತು ಬೊಕ? ಈರುತುಲೆ ಒಂಜಿ ವಿಶ್ವಾಸಡು ಒಂಜಿ ನಿಷ್ಠೆಡ್ ಬೇಲೆ ಮಲ್ತೊ ಇಂತೇನ್ ಹಾ. ಎಂಕ್ ಒಂಜಿ ತುಂಡು ರೊಟ್ಟಿ ಬಾಂಡಲ ಹಾ. ಇಡೀ ದಿನ ಅಲ್ಪ ಕಾತೊಂದಿತ್ತೆ ಅಂದು. ವಾ ಇಡೀ ರಡ್ಡು ಮೂಜಿ ದಿನ ಇಲ್ಲಿ ಎನ್ನ ಮಿತ್ತು ಬುಡ್ದು ಬೋಂಡಲ ನಿನ್ನ ಮಿತ್ತು ನಿನ್ನ ಮಿತ್ತು ಬುಡ್ದು ಒಬ್ಬನಿಂಚೆ ಬಟ್ ಜವಾಬ್ದಾರಿ ಎನ್ನ ಆ ಯೋನೆಗಾರಿಕೆ ಬಡವುಡು ಬಡವು ಕಟ್ಟದಲ್ಲ ಇಲ್ಲು ಕಾತದ ಬಣ್ಣ ಬೀಲಾಡ ಒಂದು ಇಲ್ಲದಕ್ಲೆ ಎದ್ಕೊಂಡಿತ್ತೆ ಹಾ. ಅಂಚಿನಾರು ಒರಿ ಖಾಲಿ ಒಂಜಿ ಪುಚ್ಚದ ಪಾತ್ರೆ ಹಿಡ್ದೆ ನನ್ನ ಪಿದೆ ಮಾಡ್ಪೇರುಂಡ ಆ ಇಲ್ಲಡೆಗೆ ಏತ ಎಡ್ಡೆಡ್ ಬದುಕೊಳ್ಳಿ ಯಾನ್ ಎನ್ನ ಪಗೆ ನೆಂಚ ತೀರಿಪೊಲಿ ಭಯ ಪಡಡ ನಾಯೇ ಭಯ ಪಡಡ ಓಡ ಪದ್ಯ ಓಡ ಪದ್ಯವಿನಿ ಓಡ ನಾಯಿಗೆ ಪದ್ಯ ನಾಯಿ ಕೇಳ್ತಾರೆ ಪದ್ಯ ಇಲ್ಲ. ಹಿಂಗ ಅಪ್ಪನ ನರಮನೆಗೆ ಬಿಲೆ ಇದ್ದ ಮಾರ್ರೆ. ನಾಯಿದ ಪಾತೆರಗಲ ಪದ್ಯ ಬರು ನಾಯೇ ಪೋಡಿ ಹಚ್ಚಿ ಯಾನುಲ್ಲ ಪುದಾರಿಂಚ ನಿನ್ನ ಏನ ನಿನ್ನ ಮೋತಿ ಹ? ಮೋತಿ ಮಾಟಿ ಮೋತಿ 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 ಪುಚ್ಚದ ಉದಾರೆಂಜನ ಪುಚ್ಚದ ಸಪ್ತಮಿ ಪುಚ್ಚದ ಉದಾರ ಸಪ್ತಮಿಯ ಬೊಕ್ಕ ಅವು ಪತ್ತಾದ ಪಾಡಂದೆ ಕುಲ್ಲುವ ಅವು ಸಂಸಾರ ಹಾಲ್ ಮಲ್ಪುಣನೇ ಪುಚ್ಚೆ ಆಯ್ತು ಅನುಮಾನನೇ ಇಜ್ಜಿ ಪೋಡಿ ಹಚ್ಚಿ ಆ ಪುಚ್ಚೆನ ಈ ಸರ್ತಿ ಯಾನ್ ಕಾಡಗ ಬಿಡ್ಪುಲೆಕ ಮಲ್ತಿಜಿ ಎನ್ನ ಪುದರೆ ಜನಾನಂದೆತ್ತು ಬೇರೆ ಏರು ಜನಾನಂದಿ ಹ? ಜನಾನಂದಿ ಜನಾನಂಗ ಅತ್ತು ಓ ಮರ್ಲ ಜನಾನಂದಿ ಜನನ ಇದ್ದೀರೆ ಹ, ಜನಾನಂದಿ ಜನಾನಂದಿರೆ ಹಾ. ಈರ್ ತೀರ್ಂಡ ಪುಚ್ಚೆಲ್ಲ ನೋತು ಕೇರ್ಲಿ ನೋತದು ಕೆರ್ಪುಣತ್ತು ಎನ್ನ ಎದುರು ಬತ್ತ ನನ್ನ ಪುಚ್ಚೆನ್ ಕೆರ್ದಲ್ಲ ಇಲ್ಲ ಕಂಡು ಕಂಡು ನಿಗಂಟತ ಈ ಎಂಕ ಸಾಕಾರ ಮಲ್ಪತ್ತ ಏನುಲ್ಲೆ? ಪಿದ ಹಿಡ್ದು ಏರ್ಲ ಬರಲ್ಲೆಕ್ಕ ಈ ತೂವನು ಈ ಸರ್ತಿ ಆ. ಒಂಜಿ ನಿಷ್ಠಾವಂತಾಗ ಆ. ಒಂಜಿ ವಿಶ್ವಾಸಡು ಬೆನ್ಪುಣೆಯನ ಮನಸ್ಸಿಗೆ ಬೇಜಾರಾಂಡ ಆ. ಪರಿಣಾಮ ದಾನೆ ಅಪುಂದು ಅಂತ ಜಾಪೆ ಇಲ್ಲ ನನಂಜಿ ವಿಷಯ ಪನ್ನಡ ಏಪಲ ನಮ್ಮ ಎದುರಿಪ್ಪುನಂಚಿತ್ತನ ಶತ್ರುರ್ದು ನಮಕ್ಕ ದಾಲ ಮಂಡೆ ಹೆಚ್ಚೆಪ್ಪುಜಿ ನಮ್ಮ ಒಟ್ಟಿಗೆ ಪುಣ ನಿಯತ್ತದಯ ತಿರುಗುದುಂತು ಎತ್ತ ಅಂಚಾನಗ ದಾನೆ ಅಪ್ಪುಣ ಏನ್ ತಜ್ಪಾದ ಎಲ್ಲ ಬರುವೆ ಕೆಂಚೆ ಪಲ್ಪಿ ಕರುವೆ ಪಾಣಿಗೆ ಮಲ್ಲ ಬೋಟೆ ಬಂದು ಇಲ್ಲ ಗೆದರು ನಿಲ್ಕುವೆ ಕಳುವೆ ಸೋಮನು ದೂದು ಉಂಡಿ ಇಲ್ಲ ಗಳಿಜೋ ಉಂಡಿಲ್ಲಗಳಿಂದ ಗುಂಡು ಆಡುವರಾಯಿ luck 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 ಮಂಡಲ ಪೋಗೇನು ಪಲ್ಡು ಕೊರುಡಿನ ಚಾ ಬಾಸೆ ಕಟ್ಟಿನ ನಾಯಿ ಓ ಬುಚ್ಚೆ ಹೇ? ಬಾರ್ಲಾಗ್ಯೋ ಹಾಗೆ ಬುಡ್ಡ ಬಾರ್ಲಾಗ್ಯೋ ಹಾ ಲಾಗೆ ಏರಿ ಎಂದು ನಿನ್ನ ಅಮ್ಮಲ್ಲೇ ತೊಂಬ ಇದ್ದ ಏ. ನಿನ್ನ ಅಮ್ಮಿ they ಓ ನಾನೇ ದೊಂಕೊಚ್ಚಿ ಅಂಡೆ ದುರ್ಸು ಒಕ್ಕ? ಅಮ್ಮೆ ಅಮ್ಮೆ ಬುಚ್ಚೆನೆ ನಾಯ್ದಮ್ಮೆನೆ ನಾಯ್ದಮ್ಮೆನೆ ಗೊತ್ತುಂಡ ದೊಂಕೋ ಓ. ದೊಂಕಲೆ ಮಲ್ಲ ಪಟ್ಟೆದಾಯ ಒಲೆ ಪುಟ್ಟೆದೆ ಮಲ್ಲ ಪಟ್ಟೆದೆ ಮಲ್ಲ ಬಂಜಿದಾಯ ಮಲ್ಲ ಬಂಜಿದಾಯನ್ ಬೆರೆಲ್ದಲೆ ಪೋಣೆ ಪುಚ್ಚೆಂದು ತುವೆ ಕೆತ್ತಂಡೆ ಬಿಡುವೆ ಗೊತ್ತುಂಡ ನಿಕ್ಕಲ ಎಂಕ್ಲ ಪರ್ಸ್ ಇಜ್ಜಿ ನಿಕ್ಕಲ ಎಂಕ್ಲ ಪರತದಾಲ ಅಜ್ಜಿ ಅಣ್ಣ ಪರತ್ತದಾಲ ಅಜ್ಜಿ ದಾಲ ಉಂಡ ಬೊಕ ಈ ಪನ್ನಾಗ ಸರಿ ಬಣ್ಣ ಅವೇನ್ ಬಚ್ಚಿದ ಮಾತಾಡ್ ನೀ ಬಚ್ಚಿದ ಹೆಚ್ಚಿ ಸಾವಣ ಬತ್ತ ಬೊಕ? ಬಚ್ಚ ರಂಜಿನ ಪುಚ್ಚೆ. ಬಚ್ಚ ರಂಜಿನ ಬುಡು ಬುಡು ಬಿರಿಸುದಲುಡಿನ ಬುಡು ಆ. ಬುಡು ಬುಡು ಬಿರಿಸುದಲುಡಿನ ಈ ಕೊಡಬುಡು ಜಾತಿ ಕೇಡು ಕುಡದಾಯಿಗ ಮಲ್ಲಾದಿಗೆ ಈ ನಡಬುಡುಗೆ ನಿಕ್ಲೆಗೊಲ್ಲ ಮರ್ಲೆ ನರಮ್ಮನಿಯಾಗ ಪದ ಕೊರಡಾಯಿನ ಮಾರ ಪದ ನರಮ್ಮನಿಯಾಗಿ ರಡ್ಡು ನಾಯಿಗಳ ಕುಚ್ಚಲೆಗಳ ಪದ ನರಮ್ಮನಿಯ ಬರೀ ಕೆಬಿ ಬಿಡಿಯ ಏ ಉಂಟ ಕೆಬಿ ಬಿಡಿಯ ಅಂದಮೆ? ದಾ ಏ ನೀ ಅತ್ತಿರು ದಾ, ಪೊಮ್ಮೆ. ಬಂಜಿತಿರು ಪೊಮ್ಮೆ ಪೊಮ್ಮಿ ಪೊಮ್ಮಿ. ಪೊಮ್ಮಿ ಅತ್ತೆ ಬೊಕ? ಸಪ್ತಮಿ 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 ಆನೆ ಪೊಮ್ಮಿ ಈ ಇತ್ತನಕಲ್ನ ಇಲ್ಲು ಲಗಡಿದ ಇತ್ತ ನಾಯ್ದ ಕೆಬಿ ಹೊತ್ತ ಬುಡ್ಡೋ ಬುಡ್ಡೋ ಕೇಳಿ ಪಾತಾರೆ ಬಿಡು. ಆಣ ಕೆಬಿ ಬಿಡು ಈ- ಕೆಬಿ ಬಿಡು ನೀ ದಾ the ಪುಚ್ಚೆ ಹಾ ರಡ್ರಡ್ ಜನ ಸೇರ್ದು ಒಂಜಿ ಪುಚ್ಚನ್ ಪೋಲ್ ಕಟ್ಟ ಇರಿದ್ದಿ ತುಲಾ ಕೆಬಿ ಬಿಡು ಹಾ ನೀ ಏತ ವೈನಲ್ಲ ಬತ್ತು ಉಂಡು. ನಾಯ್ದ ವೈನ್ ಬತ್ತು. ಕೆಬಿ ಬಿಡು ವೈನ್ ಬತ್ತು. ವೈನ್ ನಾವು ಬೀಲ ಬತ್ತು ಬಟ್ ಮುಟ್ಟೆಲ್ಲ ಉಂಡಿ ಇಲ್ಲಡೆ ಗುಂಡು ಪಾಟ್ ನಂಚಿನ ಕಳುವ ಬೇರನ ಒರಿಯ ನಿನ್ನ ಕುಟುಂಬದ ತೊಂಬತ್ತು ಕುಟುಂಬದ ಓಡಿ ಏ, ಏನ್ ನಾಯ್ದ ಕುಟುಂಬದ ನಾಯ್ದ ಕುಟುಂಬ. ಕಳುವ ಕಡದು ಕಪ್ಪೆ ದಂಪಾತಿರುವ ಕಾಲ್ವೆ ಮಣಿಪುರಿ ವಲ್ಲ ಕಾಲ್ವೆ ಎಲ್ಲ ಸಂಘಟನೆ ಮಾಡ್ತಾರೆ. ಸಂಘಟನೆ ಸೂದಿ ಸಂಘಟನೆ ನಿಂದ. ಪುಚ್ಚೆ ಇತ್ತು ಕಳುವ ಅದರಲ್ಲಿ. ನಿಂದ ನಾಯಿ ಸುರುಕ್ ಒಂಜ ಪಾತಿರು ಇದು ನಾ ನಾಯಿ ಪಾತಿರು ಏ, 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 ನಾಯಿ ನಾಯಿ ಈ ಗೆರೆ ದಾಂಟು ನೀಲ ಬರ್ರೆ ಅಜ್ಜಿ ಎಲ್ಲ ಬರ್ರೆ. ಪದ್ದಾಯಿ ಬಂಗಾರ ಒಂಜಲ್ಲ ಮರಿಪಾಯ ಅದಿಕ್ಕ ಪ್ರಸಂಗಿ ಪುಚ್ಚೆ ಮಾರೆ ಹುಚ್ಚನಿಗೆ ಪುಚ್ಚನಿಗೆ ನತ್ತು ಇಂದೇ ಎಣ್ಣ ಎಣ್ಣ ಬೇಲೆ ಅಂಡಿ ಬರ್ಪ ಉದ್ಯ ಏ ಏ, ಓ ನಾಯಿ ಒಳ್ಳೆ ದೇಲ ನಾನು ಪೋದಾಯಿನಟ್ಟೆ ಈ ಮರ್ಯಾದೆ ಕೋರಡು ಮೂಲೆ ಉಂಟೋಡು ಬಾರಿ ಅಡ್ಡಿ ಹೇಳ್ತಾರೆ ಕೈ ಪೂರ ಕುಂಬಾರ್ಲೆ ಪುಚ್ಚನಿ ಕೇರ್ದ ಪುಚ್ಚನಿ ಕೇರ್ದ ಕೈ ಪೂರ ಕುಂಬಾರ್ಲೆ ಕೈಗೊಡ್ಲಿ. ಕೈ ಆ? ಈತ ಬೇಗ ಹಂಚಾಪುಣ ಈತ ಬೇಗ ಆತ ಎನ್ನ ಎಲ್ಲಿಡ್ದಿಂಚಿ ಕೈ ಕುಂಬಾರ ಅಂತ ನನ್ನ ಕುಂಬಾರ ಒಂದು ಇಪ್ಪುನಗನೆ ಪುಚ್ಚನಿ ಕೇರ್ತನ ತೊಂದರೆ ನನ್ನ ಕುಂಬಾರ ನನ್ನ ಇರ್ನ ಮಂಡ್ಯಲಿಕ್ಕಿರೋ ಶುರುವ ಅಂಟ ಓ ಕೈ ಕುಂಬಾರ ಮಂಡಾಲ ಗುಣತು ಅಂದ ಮಾರೆ ಪುಚ್ಚನಿ ಕೆರಿಯ ಮಾರೆ ಎಂಕದಾಲೆಜ್ಜೆ ಯಾನಿದೆ ದಾಯಲೆ ತಾತೀನಿ ಕಂದಿಯಾರೆ ಉಳ ಇಜ್ಜ ಕಂಡಲಿ ಬೊಂಡ ಅವು ಈ ವೈಟ್ ಕರ್ಬದ ಬೆಟ್ಟಿಗೆ ಹಾ. ಕರ್ಬದ ಬೆಟ್ಟಿಗೆ ಇಟ್ಟು ನಾನು ಪೂರ ಕೊಡಪೆ ಮೂಜಿನ ತಕೊಂಡಿಟ್ಟು ಮೂಜಿನ ತಗೊಂಡು ಉಳಾಯಿ. ಅತ್ತಂತೆ ಏರಲ್ಲ ಉಳಾಯಿ ಬರಲ್ಲ. ಓಳು ಸೈಯರ ಬೋಪರಿ ನನ್ನ ಒಂಚೂರು ಕೆಬಿಲಾಗೆ ಜಲೆತ್ತಿರ ಒಂತೆ ಸಮಯನಲ್ಲ ಸೈಪುಣ್ಯ ಬಕ ದಾದೆ ನಿನ್ನನ್ನು ಪಿದಾಯಿ ಪಾಡ್ದಿತ್ತ ಇವತ್ತು ಏನು ಮಾತಾಡ ಕಲುವೆ ಮೊಗ್ಗುದು ಇವ್ಲೈ ಓನೆ ಉಳಾಯಿ ಕಲುವೆ ಮೊಗ್ಗುದು ಕಲ್ವೆ ಉಲಾಯಿ ಪೊಗ್ಗೋಡಾತೆಯ ಕಂಡ್ಯರ ವಳ್ಳಿ ದಾಯಂದು ಬಂಡ ಮಣಿ ಮಂಚೌಡು ನಮ್ಮ ದೈವ ದೇವರಿಗೂ ಕಾರ್ಣಿಕ ಉಂಡ್ಯ ಆಯೇ ದೈವ ದೇವರು ನಮ್ಮಗಲ್ಲ ಕಂಡು ಅಂಚಿನ ಮುಜ್ಜಿಗಾಸ್ತೆ ಅಂಚಾದಿನ ಹಾ ಉಳಾಯಿ ಬೋಲೆ ಪತಾಲೆ ಈರ್ನ ದೈವ ದೇವರಿಗೆ ಕಲೆಕಾರ್ಣಿಕ ಉಂಡ ಇಜ್ಜ ಗೊತ್ತಿಜ್ಜಿ ಎನ್ನನ್ನು ದೈವ ದೇವರ ಕಣತ್ತನತ್ತು ಯಾನೆ ಆ ಮೂಜಿ ಕಾಸ್ತ ನಾಯಿದ ಪಾತರಗೆ ಎಂದು ಬಿದಾಯಿ ಬಾತನೆ ಯಾನೆ ಎನ್ನಾತಿಗೆ ಬೇತೇರ್ನಲ್ಲ ಇಲ್ಲಡೆ ಕಂಡ್ರೆ ಬೋಪನ ಯಾನೆ ಎನ್ನ ಇಲ್ಲಡೆಗೆ ಕಂಡ್ರೆ ಬಲೆ ಎಂದು ಲೆಪಡಾಯಿನಲ್ಲ ಆಯನೆ ಇತ್ತ ಮೂಲಿಗಿರಿಯ ಪತ್ತದು ಕೊರ್ಪಾವನ್ಲ ಆಯನೆ ಸುರುಕು ಪುಚ್ಚೇನ್ ಕೇರಿಯ ನನವಂತೆ ಬರ್ತಾದ ನಾಯಿಲ್ಲ ಕೇರ್ಪೆ ಐದೊಕ್ಕ ಇರೆಲ್ಲ ಕೇರ್ದು ಬೊಕ ಯಾಲ ಸೈ ಕತೆ ಒಂಜಿಲ ನಿಗಂತ ಅಂಚಂದು- ಪನಿಯರ ಏರ್ಲ ದಿಕ್ಕರೆ ಅಂಚಂದ ಪ್ರಸಂಗ ಮುಗಿನಾಗ ನಮ್ಮ ಮಾತ ಪೂರ ಪುನೋಣಿ ಏರೆಗ್ಲ ಬಟ್ವಾಡಿ ಗೊರ್ರೆ ಇದ್ದ ಪೂರ ಪುನಕ್ಲೆ ಓಡಂಚಿ ಅಂದೆ ಓ ನಾಯಿ ಉಂಡು ನಾ ಇಲ್ಲಗ ಗುಂಡು ವಾಡಿ ಉಂಡು ಬಾಣೆ. ಉಂಡು ಬಾರ್ಬಾಣೆ ತಾಯಿ ಎಂದಿಗೆ ಇಲ್ಲಿ ಯಾ ನೀರು ಪಾಡ್ನ ಮುಂಜಿ ತುಂಡು ರೊಟ್ಟಿ ತಿಂದು ಏತ ಸೇವೆ ಮಲ್ತುಂಟೆ ಏತ ನಿಷ್ಠೆಡ್ ಬೆಲೆ ಆಲ್ತುಂಟೆ ಆ ಬಾಸೆ ಜನ ಮಹಾರಾಷ್ಟ್ರದ ಪುಚ್ಚ ಪನ್ನೇನು ಕೇಂದ್ರದತ್ತೆ ನಾನು ಇರು ಪಿದಾಯಿ ಬಾಡ್ನಿ ಆ? ಬೈಕಿಯ ಆ, ಉಳಾಯಿ ಹಾಸಿಗೆ ಪುಚ್ಚನ್ ಚೇಪಡಾಲಿ ಐಕೆ ನಿಂಗೆ ಈತಿತ್ ಮಲ್ಲ ಗುಳಿಗೆದಲ್ಲಿ ಕೊಂದಿನ ಮತ್ತೆ ಕೊಣ ತಗೋರ್ಲಿ ಎಡ್ಡೆಡ್ಡೆ ತಿನಸ್ ಬೊಕ ಬೊಲ್ದುದ ಮೀಪದಾಯಿ ಕೈಕ್ ಬಿರ್ಕೆರೆಂಚಿನ ಬೊಣ್ಯ ಎಂಕದಾಲಜ್ಜಿ ಐಕೆ ಏಪೋಲ ನಮ್ಮ ಕುಡೋರಿಯನ ಭಾತೆರನು ಎಂದು ಬೇಲೆ ಮಲ್ಪೆರೆ ಬಳ್ಳಿ ಬನ್ಪಿನ ಐಕೆ. ಐಟ್ಲವರಿ ನಿಯತ್ತಡು ಮರ್ಯಾದಿಡು ಬೆನ್ಪುಣ ಎತ್ತೆ ನಾಯನ ಪಿದಾಯಿ ಪಾಡಿಯಾರ್ನ ಪರಿಸ್ಥಿತಿ ಎಂಚಿನ ಪುಂದಿರೆ ಗಿತ್ತ ಗೊತ್ತಾಯ್ತು ಗೊತ್ತಾ ನೀತಿ ನಿಷ್ಠೆದ ಕತೆ ತಿಳಿಯದೆ ಯಾನಿಂಚಾಯ ನೀತಿ ನಿಷ್ಠೆದ ಕತೆ ತೆರಿಯಲ್ದೆ ಯಾರಿಂಚ ಮತಿದಾಂತೆ ಪೋಯೆನೆ ಪೊಲಬು ತೆರಿಪಾಯ ಮತಿದಾಂತೆ ಪೋಯೆನೆ ಪೊಲಬು ತೆರಿಪಾಯ ಮಾತಮಾನಿಗ ಮೇಲ್ ನಾಯಿಲ್ದು ಮಾತಮಾನಿಗ ಮೇಲ್ ನಾಯಿಲ್ದು ಪಡೆದು ಬೇತೆದಾಯಗ ಮುರ್ಗೊಲುದು ಆ ದನಿಕ್ಲೆ, ದನಿಕ್ಲೆ. ದೈವ ದೇವಸ್ಥಾನದ ಮುಗಮೂರ್ತಿನ ಲಕ್ಕಂಡ ಈ ನಮ್ಮ ಒಂಜಿ ಗಳಿಗೆ ಬೀಜಿನ ಎನ್ನ ಪದ್ಯೋಗ ಅಡ್ಡ ಅಡ್ಡ ಬತ್ತ ಆಯ್ನಲ್ಲಿ ಎನ್ನನು ದಯ ಬರ್ರೆ ಅಂತ ಕಲ್ವಣ ಕಲ್ವಣ ಗೆಬ್ದಂಡೆ ದಿವಚ್ಚ ಒಂಜಿ ದನಿಕ್ಲು ಮುಳ್ಳು ಪ್ರಾಯದಾರಿ ಇಪ್ಪುನಾಗ ಎಂಚಿನೆ ನೆಂಚಿನೆ ಆ? ಆ ಜನ ಪ್ರಾಯದಾರ ನಿಂಗೆ ಗೊತ್ತುಂಡು ಪದಾರ್ನ ಯಾನ್ ದಾಯ ನಲ್ತೀನಿ ಆ ಜನ ಹುಚ್ಚೆಲ್ಲ ನಾಯಿಲಗೆ ಏನ್ ಪೂಜೆ ಬೊಕ್ಕ ಯಾಂದೆ ವಾಸ. ಇದು ಮಾತ ವಿಚಾರಗಳು ನಮ್ಮ ಮಾತ ಥೂಯಿನಕ್ ಉಲ್ಪ ಆಯ್ನ ಅನುಭವ ವೇದ್ಯವಾದ ನಮ್ಮ ಆಯ್ನ ಅನುಭವ ಮಲ್ತಿನಕ್ ಅಂದ ಸ್ವಾಮಿ ಯಾನಿಕ್ ಮಾಲೆ ವಾಡ್ನಕ್ ಲೆಕ್ಕ ಅತ ಇದೇ ಕೊಂಚ ಊಂಗುಟ್ರೆ ಜನ ಬೊಚ್ಚ ಅರುಳ್ಳೇರತ್ತ ಪಿರಾವ್ ಹಾ ಸರಿ ಕಾಡು ಪುನ ಪಿಲಿನಾಲ ನಂಬೊಲಿ ಮಾಡ್ರಿತ್ತನ ಎಲಿನ ನಂಬೆರೆ ಬಳ್ಳಿ ಬ ಸಾಬಾಸ್ ಅಂದ ಆ ಪುಚ್ಚದ ಪಾತೆರಣಕ್ಕೆ ಎಂದು ನಿನ್ನ ನಾನು ತೊರ್ತು ಇಲ್ಲಲ್ಲಿರುದು ಬಿದಾಯಿ ಬಾಡಿ ಜಯವಾಡಿಯಾರು ಅಂಡ ನಾಯಿ ಪ್ರಾಮಾಣಿಕತೆಗೆ ಕುಡುಂಜಿ ಪುದ್ದಾರೆ ನಾಯಿಂದು ಪನ್ಪಿನ ಸತ್ಯಾರ್ಥವನ್ನು ಯಾನು ತೆರಿಯಂದೆ ಪೋಯೆ ಸಬಾಷ್. ಇನಿಕಾನಗ ಉರಿ ಕಲ್ಲು ಐನೆ ಇಲ್ಲಗ ಪುಗ್ಗೆರೆ ಅನಗ ಏರೆ ಯಾನು ತೊರ್ತು ಪಿದಾಯಿ ಫಾಡಿಯನ್ನ ನಾಯಿ ಆಯ್ನ ನಿನಾನ ನಿನ್ನರ್ದಾದೆ ಎನ್ನ ಇಲ್ಲದ ರಕ್ಷಣೆ ಅಣಂದು ಬಂಡ ನಮ್ಮ ಏಪೊಲ ನಾಯಿನ ಎಲ್ಲಿಯ ಮಲ್ಪೊಲಿಯೇ ಬಲ್ಲಿ. ನಾಯಿ ಎಲ್ಲಿಯೇ ಅದುಪ್ಪು ಆಂಡ ಮಲ್ಲ ಬೇಲಿನ ಮಲ್ಪಿನ ಏರು ನಾಯಿ ನಾಯಿ ನಾಯಿಂದು ನಾಯಿನ ನಾಯಿಂದು ಪನಡೆ ನಾಯಿ ನಾಯಿಂದು ನಾಯಿಂದು ಪನಿಯರ ಬಳ್ಳಿಂದು ನಾಯಿನ ಇದು ಪಂಡಿನ ಎಂಕರ್ತಾತಿ ಇರೆಗರ್ತಾನ ಬೊಕ್ಕ ಆಲೋಚನೆ ಮಾಡು ಪಲ್ಲೆ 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 ಎಡ್ಡಂಡು ಎಡ್ಡಂಡು ವಿಷಯ ಎಡ್ಡಂಡು ಪಲ್ಲೆ ಏರು ಆ ಬೇಲಿನ ಮಲ್ಪೋಡ ಹೌದು, ಹೌದು. ಆಯನೇ ಆ ಬೇಲಿನ ಮಲ್ಪೋಡ ಯತ್ರ ಕಾರ್ಯತ್ವಕ್ಕೆ ಕ್ರೌಂಚಂಚ ಯದಾ ಯದಾ ಹಿಂ ದೆತ್ತ ಅರ್ಥ ಒಂಚೂರು ಪಣೊಳ್ಳಿ ಎಂಕಲ ಪೂರ ಗೊತ್ತಿ ಸರೀತ್ನಕಲ್ ಮಾತಂದೆಕ್ಕು ಬರ್ಪುಣೆ ನಿಜ ದನಿಕ್ಲೆ ಓ. ಈರೆಗ್ ಆ ಜನಕ್ಕೆ ಎಂಚಲ ಮರ್ಲ್ ಇರೆಗ್ಲ ಮರ್ಲ ಯಾನು ನೀ ನಿಷ್ಠಾವಂತೆ ನಾಯಿ ನಿಮ್ಮಳು ಉಂತಾದ ನೀ ಈ ನಮ್ನೆ ಮರ್ಲೆಲ್ಲ ಪಾತೇರುವಾರು ದನಿಕ್ಲೆ ಓ ಕುಸಾಲ್ದ ಹೊರಟು ದಾದಾನ ಮರಳು ಬಾತಿ ಅಂಡ್ ಈ ಪಂಡಿನ ವಿಷಯ ಸರಿ ನೇ ನಮ್ಮ ಒರಿಯನ್ನ ನಿಷ್ಠೆಡ್ ಬದುಕು ನಂಚಿತ್ತನ ಒರಿ ಬೇಲೆದೆ ನಮಕ ಆಯ್ ಮಲ್ಲ ಪಗೆಮಾನಿ ಆಯ್ ಮನಸ್ಸು ಒಲ್ಲ ಬೇಜಾರಾದದಲ್ಲ ಮಲ್ತೆಂದಂಡ ಐದು ಮಿತ್ತದ ಆಪತ್ತೆ ನಮಕ್ ಬೋಡುಂದಿಜ್ಜಿ ಅಂಚಂದು ಎದುರ್ದ ಪಗೆಮಾನಿ ನಾಂಡ್ಲ ಎದುರುಡಿಪ್ಪುನ ನಮಕ್ ತಡೆತ್ತುದುಂತಾವಳಿ ಉಂತಾವಳಿ. ಇಲ್ಲದ ಉಲಾಯಿತ್ತನಂಚಿತ್ತನ ಸ್ವಾಮಿ ನಿಷ್ಠೆ ಏಪಾಲ್ನ ತಿರ್ಗಿಯನ್ನಾಂಡ ಐದು ಮಲ್ಲ ದೋಸ ಇಜ್ಜಿ ಇಜ್ಜಿ. ಇಜ್ಜಿಂದ ನನೊಂಜಿ ಈರ್ಲ ಲೆಕ್ಕ ಬಾಡ್ಲಿ ಓ. ನಾಯಿನ ದೊಂಕುದು ಬಿದಾಯಿ ಬಾಡಿಯಾರು ಅನ್. ಪುಚ್ಚೆನು ನಾಯಿನ ಕಾಪುನ ಜಾಗೆಡು ಉಂತಾರು ಅನ್. ಇತೆ ನಾಯಿ ಮಲ್ಪೊಡಾಯಿನ ಬೇಲೆನ ನಾಯೇ ಮಲ್ಪೋಡು ಮಲ್ಪೋಡು. ಪುಚ್ಚೆ ಮಲ್ಪೊಡಾಯಿನೇನು ಪುಚ್ಚೆನೇ ಮಲ್ಪೋಡು ಅನ್. ನಾಯಿ ಮಲ್ಪುನೇನು ಪುಚ್ಚೆ ಮಲ್ತಂದಾಂಡ ಪುಚ್ಚೆ ನಾಯಿ ಅವರ ಅಪ್ಪಣ ಆಪುಂಡ. ಆ ಬೊಟ್ಟುನಯನೇ ಬೊಟ್ಟೋಡತ್ತಂದೆ ಕಟ್ಟುನೇ ಬೊಟ್ಟೇರ ಬತ್ತೆಂದಾಂಡ ಆಪುಂಡ. ಅಂಚು ಬೊಟ್ಟುನಲ ಸಮಾಪು ಜಿಂಚಿ ಕಟ್ಟುನಲ ಸಮಾಪು ಬೊಕ್ಕ. ಅಂಚೆ ಅದು ಪುನಗ ಹಾ. ಎಂಚಿನವೇ ಅವಡು ಹಾ. ಒರಿ ಮಲ್ಪಿನ ಬೇಲೆ ಅವು ಎಲ್ಲಿ ಅವಡು ಮಲ್ಲೆ ಅವಡು ಮಲ್ಲೆ ಅವಡು ಎಲ್ಲಿ ಅವಡು ಹೌದು. ಆ ಬೇಲೆ ನಾಯಿ ಪ್ರಾಮಾಣಿಕವಾದ ಮಲ್ತೇಂಡ ಶ್ರದ್ಧಾಪೂರ್ವಕವಾದ ಮಲ್ತೇಂದಾಂಡ ಆಯೆ ಮಲ್ಪಿನಂಚಿನ ವೃತ್ತಿಗಾಯ ಗೌರವ ಕುರಿ ಎಂದೆ ಅರ್ಥ ತೂಲೆ ಇತ್ತೆ ಯಾನು ಕಂಡುಣ ಆತ ಪ್ರಾಮಾಣಿಕವಾದ ಖಂಡದ ಗುಣತೆ ಕಂಟದೀತೆ ಗಂಟದೀತ ಅಂದ ಅಂಚಂದ ನಿಕ್ಕೈನ ಇಲ್ಲ ಕೊಣಾರ ತೀರುಂಡ ಅವ್ವಾಯ್. ದಯೆ ದಯೆ. ಈ ಏರೇರ್ನೇನು ಲಕ್ಕ ಅವನ ಅತ್ತ ಅಂಚೆ ಅದು ಪುನಗ ನಾನು ನಿಜವಾದ ಕಂಡೋಡೊಂದು ಕಂಡುಣ ಎತ್ತು ಬೊಕ ಎಂಕ್ ಉದ್ಯೋಗ ಇಜ್ಜಿ ಪನ್ಪುಣಂಚಿತ್ನ ಕಾರಣ ಆಹಾ. ದನಿಕಲೆ ಆ. ಎಲ್ಲ ಈರ್ನ ಇಲ್ಲಲ್ಲ ಒಂಜಿ ಉದ್ಯೋಗ ಕೊರ್ಲಿ ಎಲ್ಲೆ ಕಂಡು ನೆನ್ ಬುಡಿಯೆ ಕಂಡು ನೇನು ಈ ನಾಯಿ ಎಂಚಿನ ಈ ನಾಯಿಡ್ದು ಹೆಚ್ಚ ಯಾನು ಪಂಡ ಈ ಪಿದಾಯಿ ಗೋಣಿ ಬಾಡ್ದು ಕೊರೋಡ ಛೇ! ಅಂಚಾತಿ ಆತ ನಿಷ್ಠೆಡ್ ಬದುಕುವೆ ಅಂದು ಈ ನಿಷ್ಠೇಡಿ ಎಣ್ಣೆ ಇಲ್ಲಲ್ಲ ಬದುಕು ಅಂದಾಂಡ ಆ. ಎಣ್ಣೆ ಇಲ್ಲಲ್ಲ ಬೋಡೈನಾತು ತೋಟ ಉಂಡು ಆ, ಬೆನಡ್ ತೋಟೋಡು ಬೆಲ್ಲ ಬೆನ್ಪೆ. ನಿಕ್ ತಿಂಗಳು ಅನ್ನ ಲೆಕ್ಕ ಮಾಡ್ತಿ ಅಂಕೊ ಆ, ಮರ್ಯಾಲೆಡ್ ತೋಟಕ್ಕೆ ನೀರು ಬುಡಿಯಾರೆ ಯಾನು ಈ ಬುಡಿಯಾರು ಮರ್ಯಾಲ್ದೆ ఒక ಈ ಫೋಯಂಡ ನಿಕ್ಕು ನೀರು ಬುಡಿಯಾರೆ ಓ ಬೇರೆ ಕಲುವೆರೆ ಈ ಏರ್ಲೆಜ್ಜಿಂದ ಎಣ್ಣೆ ಉಡ್ಚಿ ಮರ್ಯಾಲ್ದೆ ದಾಯ ನೀರು ಉಡ್ಪುನೆ ಬರ್ಸಾರ ಪೂಜಾ అవులా ಅರೆಗಾಲಡ್ ಮರ್ತ ಬಿಡ್ರಿ ಯಾನು ಮರ್ತು ಬುಡಿಯಾರೆ ಮರ್ದು ಉಡ್ಪುಂಡ ಜನ ಆವಡು ದಾಲ ಬಾಡಿ ಟೇಮಲ್ಪೆ ಆ. ಪೂರ ಸರಿ ಎತ್ತು ತೋಟ ಎತ್ತು. ವಿಷಯ ಎಂದೊತ್ತು ಅಲ್ಪ ದಾದನೊಂಜಿ ಶಬ್ದ ಗಿಂಡು ಬರ ಬರ ಅಂದ್ ಏನು ನಾಯಿ ಅದು ನಾಯಿದ ಬೆಲೆ ಮಲ್ಪಡಪ್ಪನು ಯಾನವು ದಾದನ್ ತೂದು ಅರ್ಪ ನಿಗ್ಲು ಮುಗೀತು ಬಲೆ ದನಿಕಲೆ ನಮ್ಮ ನೆಟ್ಟೊಂಜಿ ಅರ್ಥ ಮಲ್ತೋನಡ ಆಯ್ನಂಚಿತ್ತನ ವಿಷಯ ಉಂಡು ನಾಯಿ ಪುಚ್ಚೆದ ಹೂವ ಒಂಜಿ ಕುಸಾಲ್ಡ ನಮ್ಮ ಊರುಟ್ಟು ತೋಜಾಯ ತೋಜಾಯಿನ ಅಂದಂದಾಂಡ್ಲ ವಾವಾ ಬೇಲೆ ಏರೇರು ಮಲ್ಪೇರ ಆ ಬೇಲೆಗೆ ಒಂಜೊಂಜಿ ಯೋಗ್ಯತೆ ಪಂಡದುಂಡು ಅತ್ತಾ. ಆ ಬೇಲೆನ ಆಯನೇ ಮಲ್ಪೊಡತ್ತಂದೆ ಆ ಬೇಲೆ ಆಯರ್ದೆಚ್ಚ ಯಾನ ಬಂಡದು ಇಂಜೇಮನ ಬೇಲೆನ ಬುಡ್ದು ಆ ಬೇಲೆನ ಮಲ್ಪರ ಪೋಣುಂದಾಂಡ ಅಂಚಿಡ್ದು ಅವಲಾ ಸರಿ ಆಪುಜಿ ಇಂಚಿಡ್ದು ಉಂದುಲಾ ಸರಿ ಆಪುಜಿ ಅರ್ಥ ಆಡತ್ತಿ ಇತ್ತ ಯಾನ ನಿಜವಾದ ಕಂಡೇರೆ ಅಂದ್ ಬರೋಡಾಯ್ ಬರೋಡಾಯ್ನ ಎತ್ತು ಯಾನ ಒಂಜಿ ನಾಲ್ ಜನ ತಲೆಕ ಬದುಕೊಡಾಯ್ನೆ ಕಂಡ್ಯರೆ ಅಂದ ಚುರು ಮಲ್ತೆ ಎಂಕಲ ಕಡೆ ಎತ್ತವರ ಆಯ್ಜಿ ಇರ ಜೀವನದಂತೂ ಕಡೆ ಎತ್ತವರ ಆಯ್ಜೆ ಆಯ್ಜೆ. ಎಂಚಲ ಆವಡು ಬಾರ್ಲಾಯ್ಕಾಂಡ್ ಹಿರಿಯಕಲ್ನ ಬಾಯಿಡ್ದು ಒಂಜಿ ರಡ್ಡಿ ಎಡ್ಡೆ ಪಾತೆರ ಬತ್ತದ ಮುಗಿತ್ತಂಡ ಎಡ್ಡೆ ಉಂದು ಅತ್ತಾ. ಅಂದು ಅಂಚೆ ಅದು ಪುನಗ ಒವ್ವು ಈ ಜಗತ್ತಡು ಈ ಪ್ರಪಂಚೋಡು ಈ ಲೋಕೋಡು ಆವಡ ಆ. ಅವು ಅದೇ ತೀರೋಡು ಆ. ಒರಿ ಮಲ್ಲ ನಿರೀಕ್ಷೆಡು ಬತ್ತೆನ್ನಲ್ಲ ಆ ಮಲ್ಲ ನಿರೀಕ್ಷೆದಡಿ ಆಯ್ ಪೋಯಾರ ತೀರ್ಜಿಂದು ಫಸ್ಟ್ ಪಶ್ಚಾತ್ತಾಪ ಮಲ್ತು ಕುಳ್ಳಿ ಎಂದಾಂಡ ಬಕ. ಅಡೆ ಪೋಯರ್ನೆ ಏಪ ಎತ್ತುನಿ ಅಪ್ಪ? ಏಪ ಎತ್ತುನಿ ಪ್ರಯತ್ನ ಬರೋಡು ಬರೋಡು. ಜೀವನ ಪಂಡ ಇಂಚನೆತ್ತ ಏರ್ ಎಂಚ ಉಳ್ಳೆರ ಅಂಚನೆ ಉಪ್ಪಡು ಲೋಕಗು ಇಡೀ ಸರ್ವ ಮಂಗಲಾವಾಡು. ಆತಿ. ನಿಲ್ಲೆ ನಿಲ್ಲೆ ಕೋಲಾಪುರ ದೇವಿಯೇ, ಇಲ್ಲೇ ಬಾರೆ ಗೆಜ್ಜೆಗಲ್ಲಿನುತ. ನಿಲ್ಲೆ ನಿಲ್ಲೆ ಕೋಲಾಪುರ ದೇವಿಯೇ, ಇಲ್ಲೇ ಬಾರೆ ಗೆಜ್ಜೆಗಲ್ಲಿನುತ. ಕರುಣಾಸಾಗರ ಹರಿತರುಣಿಯೇ ನೀ, ಕರುಣಾಸಾಗರ ಹರಿತರುಣಿಯೇ ನೀ, ಕೋಟಿ ತಾರಣಿ ಕಿರಣ ರತ್ನಭರಣವಿಟ್ಟು ಮಣಿಕೌಸ್ತುಭ ವಕ್ಷಸ್ಥಳದಲ್ಲಿ ನೆಲೆಸಿಗ ಸುವರ್ಣ ವಾಹಿನಿ ಲಕ್ಷ್ಮೀ ಶರಣು ಬಂದಿದ್ದಳೆ. ನಿಲ್ಲೆ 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 ಕೋಲಾಪುರ ದೇವಿಯೇ, ಇಲ್ಲೇ ಬಾರೆ ಗೆಜ್ಜೆಗಲ್ಲಿನುತ. ನಿಲ್ಲೆ ನಿಲ್ಲೆ ಕೋಲಾಪುರ ದೇವಿಯೇ, ಇಲ್ಲೇ ಬಾರೆ ಗೆಜ್ಜೆಗಲ್ಲಿನುತ. ಅರದಳು ಬರಜು ಪಾದ ಕುಶಧಾರಿ ಹರುಜದಿ ಬಗುದರ ಬರಬವಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿದೆ. ಗಜಮುಖದವಾಗಿ ಗಣಪತಿ. ಯಕ್ಷ ತೆಲಿಕೆ.